द्युतिकराय धीमहि तन्नो आदित्य प्रचोदयात्। सूर्याय नमः। ॐ शनैश्चरो राशितो राशिभेदे शनिर्भोगगमनं ज्येष्ठं सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये। सग्रह शनैश्चरदेवताभ्यो नमः। प्रार्थनां समर्पयामि। ಆವಡ್ ಕುಲದೇವಿರು, ಗ್ರಾಮದೇವಿರು, ದೈವದೇವಿರು ಆರಾಧನೆ ಮಲ್ತೊಂದು ಬತ್ತಿಂಚಿತ್ನ ಮನದೇರನ ಮಾತ ದುಂಬುದಿಯೊಂದು ದೇವಿರಡ ಪ್ರಾರ್ಥನೆ ಮಲ್ತೊಂದಿ. ಹಿಂದೂ ಯುವಸೇನೆ ಮಹಾದೇವಿ ಶಾಖೆ ಹಿಂದೂ ನಗರ ಬಗಂಬಿಲ ಇದರ 15ನೇ ವರ್ಷದ ವಾರ್ಷಿಕ ಅಂಗವಾದ ಪ್ರತಿ ವರ್ಷಲ ಯಥಾಶಕ್ತಿಯಾದ ನಮ್ಮ ಶನೈಶ್ಚರ ದೇವರನ್ನ ವೃತಕಲ್ಪೋಕ್ತ ಪೂಜೆನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕಲ್ಲೆಕ್ಕ ಸೇರೊಂದು ಶ್ರದ್ಧಾಭಕ್ತಿ ಪುರಸ್ಸರವಾದ ನಮ್ಮ ಮಲ್ತೊಂದು ಬೈದ. ಆ ಪ್ರಕಾರವಾದ ಇನಿತೆಯನ್ನು ಆಪಂಜಿತ್ನ ಆ ಶನೈಶ್ಚರ ದೇವರನ ಪೂಜೆನೆ ಆ ಶನೀಶ್ವರ ದೇವರ ಸಂಪೂರ್ಣವಾದ ಸ್ವೀಕಾರ ಬಂತಂದು ನಿಖಲಿಗೆ ನಿಖಲ ಕುಟುಂಬದಗಳಿಗೆ ಮಾತೆರೆಗಲ ಆ ದೇವಿರೇ ಆಯುರಾರೋಗ್ಯ ಐಶ್ವರ್ಯ ಕೊಡ್ದು. ಅವೇ ಪ್ರಕಾರವಾದ ಜಾತಕ ಬಾವಡಿ ಪಂಚಿತ್ನ ಪಂಚಮ ಶನಿ, ಅಷ್ಟಮ ಶನಿ, ಲಗ್ನ ಷಡೇಶ ಶನಿ ದೋಷದಾತ ಮಾತ ಉಂಡ ಐನು ಮಾತ ನಿವಾರಣೆ ಮಲ್ತು ಕೊಡ್ದು. ಅಂಜೆ ದುಂಬಗಲ ಈ ಜಾಗಡ ಅಪ್ರಂಜಿತ್ನ ಆ ಉತ್ಸವ ನನಾಥ ವಿಜೃಂಭಣೆ ಆಪ ಯೋಗಲ್ನ ಭಾಗ್ಯಲ್ನ ಕೊಡ್ದು. ಅಜನೆ ಏರು ಮಾತ ಈ ಪೂಜೆ ಕಟ್ಟಾದೇರ ಅಕಲೆ ಮಾತರೆಗಳ ಆ ದೇವಿರು ಐರಾರೋಗ್ಯ ಐಶ್ವರ್ಯ ಕೊಡ್ದು ಉತ್ತರೋತ್ತರದ ಅಭಿವೃದ್ಧಿ ಮಲ್ಪಲೇಕ ದೇವಿರ ಅನುಗ್ರಹ ಮಲ್ಪಡು ಬಣ್ಣದು ಕರ್ಮಾಂಗದ ಆರಂಭಡು ನಮಾತೆಗಳ ಮಲ್ಪಜಿತ್ನ ಪ್ರಾರ್ಥನೆ. ಓಂ ಸಮಗ್ರ ಅಗ್ನಿಬೇಕರಶ್ಚನ್ನಸ್ತವ ಸೂರ್ಯಾಃ ಸಂವಾತೋ ವಾತ್ವರಪ ಅಪಶ್ರಿತಾಃ ಶನೈಶ್ವರ ದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಹಣ್ಣು ಕಾಯ್ದ ಮಿತ್ತೆ ಪಾಡ್ದು ಅಡ್ಡ ಬರಲಿ. ಆ ಹಣ್ಣು ಕಾಯಿಂದ ಮಾತೆಲ್ಲ ಮುಟ್ಲೆ. ಓಂ ಮಾಧವಾಯ ಸ್ವಾಹಂ. ಓಂ ಗೋವಿಂದಾನ್ ತ್ರಿವಿಕ್ರಮ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಕುರ್ಮೇ ಅಡಬಲೆ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮಹಾಗಣಪತಿಸ್ಮಿನ್ ಸನ್ನಿಂಗಾಧ್ಯಾಸೃತೀತ ಸುನೀತ ಹಂತೋ ಪ್ರವರ್ತಮಾನ್ ಸ್ಯಾದೃಶ್ಯೇತವರಃ ಕಲ್ಪೆ ವೈವಸ್ವತಮನ್ವಂತರ ಅಷ್ಟಾಂಶತಮೇ ಕಲಿಯುಗೆ ಪ್ರಥಮಪಾದೆ ಭಾರತವರ್ಷೆ ಭರತಕಜಂಬೋಧಿಪದಂಡಕಾರಣ್ಯೇ ಮೇರೋಃ ದಕ್ಷಿಣಪಾರ್ಶ್ವೇ ಘೋರಾಶೇಷ ಗೋಕರ್ಣಗೋದಾವರ್ಯಃ ದಕ್ಷಿಣಕೋಲೇಶಾಲಿ ವಂಶಿಕಬೋಧವತಾರೆ ಪರಶುರಾಮಕ್ಷೇತಸ್ಮಿನ್ ವರ್ತಮಾನೆ ವಿಹಾರಿಕೆ ಕ್ರೋಧಿ ನಾಮ ಸಂವತ್ಸರಸ್ಯ ಉತ್ತರ ನಾಮನಕ್ಷತ್ರೆ ನಾಮರಾಶು ಬಾಲಕೃಷ್ಣ ನಾಮಧೇಯಸ್ಯ ನಾಮನಕ್ಷತ್ರೆ ನಾಮರಾಶು ವಾರಿಜ ನಾಮಧೇಯಸ್ಯ ये घट्टप्तानि श्रुतेषां शुभैकादरस्थानं यजमानस्य सर्वेषां महाजनां सकुटुम्बस्य. ॐ हिन्दू युवसेने महादेवी शाक्ते सर्वेषां महाजनानां सकुटुम्बस्य क्षेमश्चैरवीरभयाैरारोग्यानन्दैश्वर्यावृद्ध्यर्थं धर्म अर्थ काम मोक्ष चतुर्वेदबलपण्डवृषाध्यर्थं मम ಜನ್ಮನಕ್ಷತ್ರ ಉಚ್ಚಂ ನೀಚಂ ತತ್ತದ್ಗ್ರಹ ವಮ ಸಂಭೂತ ದರವೈನಾರಿಕ ಸಾಂಗಾತಿಕ ಸಾಮುದಾಯಿಕ ಗುಳಿಗಳ ತಜಪಾತ ಜೇತಶ್ವರೂಪಜ ಭಾವಜೋಳೋಕ್ತಾಧ್ಯಾತ್ಮಿಕಾದಿ ಭೌತಿಕಾದಿ ನವ ನವ ಚಿಂತಾಪದಶಾಂತರ್ಥಂ ದುಸ್ವಪ್ನಾಂ ಶಕುನಮಿತ್ತಾಕಂ ಸಕಲ ದುಷ್ಟಾಶನಿಮಾರ್ಥಂ ದೀರ್ಘಾಯುಷ್ಯಾಭಿವೃದ್ಧರ್ಥಂ ಚಿಂತಿತಾಂ ಚಾಂದಿಪೂರ್ವಕ ಪುತ್ರ ಪೌತ್ರಾದಿಮಚ್ಚಂದ ಸಂತತಿ ವೃದ್ಧಿಸ್ಥಿರ ಲಕ್ಷ್ಮೀ ಕೀರ್ತಿ ಲಾಭಾಂ ಶತ್ರುಪರಾಜದಾಸವಿದಿಷ್ಟಸಿದ್ಧರ್ಥಂ ಸಮಸ್ತರೋಗೋಪದಶಾಂತರ್ಥಂ ಸಂಭವದ್ವಿದ್ರವೀಃ ಶನೀಶ್ವರ ಕಲ್ಪೋಕ್ತ ಪೂಜಾಂ ಯಥಾಶಕ್ತತಾ ಜನಾಚಾರಮುಖೇನ ಕರ್ಮ ಕರಿಷ್ಯೆ. ಕಲಶಾರಾಧನಾ ಕೆಂ ಕರ್ಮ ಕರಿಷ್ಯೆ. ಆಗಮಾರ್ಥಂ ತು ದೇವಾನಾಂ ಗಮನಾರ್ಥಂ ಕುರ್ವೇ ಕಂಠಾನ ದೇವತಾ ಆಹ್ವಾನಾಂತಂ ಏಭ್ಯೋ ಮಾತಾವದತ್ಪನ್ನೋದಪಯಪೇಯೋಷಂ ದ್ಯೌರಾತಿರತ್ನ ಭರಕ್ತತ್ವ ಆದಿತಾನುತೇ. ಓಂ ಶಂಖಂ ಪ್ರಕ್ಷಾಳ್ಯ ಧೇನುಮುದ್ರಾಂ ದರ್ಶಯತ್ವಾ ಷಣ್ಣೋ ದೇವೃಷ್ಟಯಾಪೋ ಭವಂತು ಭೇದೇ ಸಂಯೋರವಿಶ್ವಂತಃ ತ್ವಂ ಪುರಾ ಸಾಗರೋತ್ಪನ್ನ ವಿಷ್ಣುನಾ ವಿತೃತಕೃತೆ ಪ್ರಣತ ಸರ್ವದೇವೇಶ್ಚ ಪಾಂಜ ನಮೋತೆ ಗರ್ಭಾದೇವಾರಿ ನಾರೇಣ ವಿಷೀದಂತಿ ಸಹಸ್ರತಾಂ ತವ ನಾದೆ ಪಾತಜಪಾಂಜ ನಮೋತೆ ದರ್ಶನಾದಂಕಶ ಕಿಂ ಪುನಃ ಸ್ಪರ್ಶನೆ ಚ ಯಾನಿ ಪಾಪಾನಿ ತಂ ಸೂರ್ಯ ಉದಯತಾಂ ರತ್ನತ್ವಾ ಶಂಖಂ ಕರೆ ತಿಷ್ಠ ಮಂತ್ರೇಣಾನಿ ವಿಷ್ಣವಃ ಯಸ್ನಾಪತಿ ಗೋವಿಂದಂ ತಸ್ಯ ಪುಟ್ಟಮನಕಂ. ಓಂ ಶಂಕೋದಕೇನ ಕಲಶಂ ಪೂರಯಿತ್ವಾ ಸರ್ವಾಣಿ ಪಾದಂ ಪ್ರೋಕ್ತಾನಿ ಕೃತ್ವಾ मर्त्याम् ॐ हृदशितं मङ्गसकेशकण्डिकामलङ्गुष्ठपादमुने वदन्ति ध्यायेश्च विष्णुपुराणं हृदयकमलबद्धिसुर्मासनस्तं सकलभुवनमार्षिणमारहेतं नीरात्रिशकात्मज्योतिषां सर्वपरममोनिधिवादन्तेदात्महृतिम् आराधयामि मनसमात्मलिङ्गं मायापुरिहृदयपङ्कजन्निष्टं देवो देवालय प्रोक्तो जीवोऽहं सदाशिवः तदेतस्वहं भावेन पूजयेत् आत्मनेन मन्त्रात् परमात्मने नमः आत्मपूजां समर्पयामि। ॐ हि द्योप्रदानपरीभिः येन तोकाधान्यं बीजं वद्वक्षितम् अस्मभ्यं तत्तत्राद्वयी महिरादो विश्वासोगम् इदं ते पात्रं सदमित्तमिन्द्रपिबा सोममेन शतक्रतम् पूर्णाह ओमद्रस्मद्वयं विश्वं यपैद्यपि हर्यन्ति देवाः तन्तं तन्वन्सोद्वान्वन्विः ज्योतिष्वतपतो दीक्षत्या कृताम् अनुल्बणवदजोगमनुर्भवदे जनयति व्यञ्जनम् इमं मे अङ्गे सरस्वती श्रुतदृष्टं सदा प्रज्ञाम् असिज्ञामरुतयार्जीकीयष्णुशोमयां स्योनावृतिवान् क्षरानिवेशयच्छा सुप्रदाः तपोषवैत्रमिदं ब्रह्म युवस्पते शोचन्तां तन्तवस्तिरन् अवन्तसवितारमाशोऽधिवृष्टमतिष्ठन्ति ते सदां सैरत्नान् दारुदे सुवासवितपगाः तं भागं चित्रमीमहे अश्वत्थेवो निषदं पर्णयो वसतिकृतां गोपादितिक्ला सतत्सनवतपुरुषं पूर्णाद्रिपरावसुपूर्णापधरापदां वस्ते विक्रीणवैषमोजं शतक्रतो याः फुल्निर्यापला पुष्पाया सुप्रणीः बृहस्पतिप्रसूतास्तानो मुञ्चन्तं मतः युवा आसवासपरिमिता गासौषयान् भोजायमनः तन्धीरासकौनन्ति स्वाद्यो। वेदोक्तमङ्गलनीराजनं समर्पयामि रक्षां धारयामि आरोग्यं पद्मबन्धर्वीतारातविशतं सम्पदं श्रीधर्मिः भूलाभं भूमिः पुरतवाग्यबोधं च सौम्यः सौभाग्यं देवमन्त्रैर्भवेशमनं भार्गवः शौर्यम्। ईश्वरान शनेश्वराय लम्बृतवद्यकन्दकल्पयामि आकाशमङ्गल्पयामि वातुमङ्गल्पयामि रगन्तीमङ्गल्पयामि पञ्चवज्रभजनपयामि शनैश्वरदेवताभ्यो नमः ध्यानपयामि आवाहयामि आनपयामि स्वागतं पादारविन्दपाद्यं पारमुखे आचरणपयामि स्नानपयामि आभरणपयामि गन्धासनपयामि अक्षतान् पुष्पान् समर्पयामि धूपमाग्रापयामि दीपं दर्शयामि नैवेद्यार्थे अमृतपन्निं निवेदयामि क्रमकताम्बूलं समर्पयामि सर्वे राजोपरपूजां समर्पयामि अधकल्पोक्तपूजा किं कर्म करिष्ये। ॐ पूर्वद्वारदर्शे कोणस्थानपिङ्गलाय नमः दक्षिणद्वारदर्शे नमः बभ्रवे नमः कृष्णाय पश्चिमद्वारदर्शे रौद्रान्तकाय नमः उत्तरद्वारदर्शे नमः नहुरे नमः मध्ये नवरत्नरचितां शिवसिंहासनवशी शनीश्वराय नमः द्वारपूजां समर्पयामि इन्द्राय नमः अग्ने नमः यमाय नमः निरतेन वरुणाय वायवे कुबेन ईशानाय नमः। ॐ अथ कल्पोक्तपूजा किं कर्म करिष्ये। आगत्य भगवन्मन्दास्थाने चासरोभवां यावत् कर्मसमाप्तिः स्यात् तावत् स्थिरो वा शनीश्वर आवाहयामि आवाहनपयामि इन्द्रनीलाभिर्युक्तं स्वर्णपीठविराजितं शनीश्वर महाकेटासन प्रतगृहीतं श्री शनीश्वरासनं समर्पयामि। ॐ शनीश्वर नमस्ते स्वपतार नवतारकां ग्रहाणापादं मान्द्रेश ममाविष्टप्रदा भव श्री शनीश्वरवाद्यं पादं समर्पयामि। सूर्यपुत्र नमस्ते छायापुत्राय ते नमः भक्त्या निवेदस्तुभ्यं अर्घ्यं प्रतिगृहीतं श्री शनीश्वरज्ञं समर्पयामि। गङ्गादितीर्थलितं साधुदकसमन्वितं भक्त्यादां कीटे सम्यगा चम्यतां श्री शनि आचमणीं समर्पयामि। हृदयक्षीरकृतोपेतं शर्करामसंयुतं पञ्चामृतमयत्तं छायापुत्राग्रहाण भोः श्री शनीश्वरदेवता बलवञ्चामृताभिषेक शुद्धोदकस्थानक्यं कर्म करिष्ये। आप्यायस्य समेतते विश्वतस्वमृष्टिं भवावासङ्गते श्री शनीश्वरदेवता। सरस्वती नमस्तुभ्यं वरदे कामरूपिणी कथारंभं करिष्यामि सिद्धिर्भवतु मे सदा। मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं ವಾತಾತ್ಮಜಂ ವಾನರಯೂಥ ಮುಖ್ಯಂ ಶ್ರೀರಾಮದೂತ. ಏರ್ಕೇಂಡಿದ್ದಿಲ್ಲ ಆ ಭಗವಂತನ ಕಥೆನ ಆರು ಕೇಳ್ಮೇರಿಗೆ ಐನೇ ದಾಸೇರ್ ಪಂತೀನಿ. ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಾ ನಿಮಗೆಂಬ ಸುಲಭನೋ ಹರಿ ತನ್ನವರ ನರಗಳಿಗೆ ಬಿಟ್ಟಲಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ. ಭಗವಂತನ ಚರಿತ್ರೆಯನ್ನು ಕೇನುಂಡ ಆ ಗಿಡ್ಡ ರೀತಿಯ ಜೀವನಡು ಬೋಡ ಅಂಚಿನ ಐಟು ಬೋಡನ ಅಂಶ ತಿಕ್ಕೊಂಡು ನಂಗೆ ಕತೆಕುಲು ಬೋಡನಾತುಂಡು ಆಟ ಬೇಡ ಆಟ ಆಟ ಉಂಡು ಆಂಡ ದೇವಿ ಮಹಾತ್ಮೆ ಆಟ ನಳಲ ಉಂಡು ಎಲ್ಲೆಲ್ಲ ಉಂಡು ಮುದ್ದುಮ್ರಾಳ ಆತುಂಡು ಅಪಂಡ ಆ ದೇವೇರ್ನ ಮಹಾತ್ಮ್ಯದ ಆಟೋಡು ವಿಶೇಷವಾನಂಚಿನ ಒಂದು ಶಕ್ತಿ ಉಂಡು. ದೇವೇರ್ನ ಮಹಾತ್ಮ್ಯದ ಕತೆಡು ವಿಶೇಷವಾನಂಚಿನ ಶಕ್ತಿ ಉಂಡು. ಅವು ಏತು ವರ್ಷ ಪೋಂಡಲ ಕುಡ ಕುಡ ಕೇನ್ಗಾ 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 ಅಂದಾಪುಂಡು. ಅಂಚಾನದವರ ಭಗವಂತನ ಕತೆನ ಕೇಳ್ನಾತ್ ಕೂಡ ಕೂಡ ಕೇನುಡು ಅಂತ ಜೋಡಿಗೆ ದಯಪಣ ಮನುಷ್ಯ ಬನ್ವೆ ಯಾನು ಸ್ವತಂತ್ರ ಎಂದು ಬೋಡು ಎಂಚಿಂಚಿನ ಪ್ರಶ್ನೆ ಉತ್ತರ ಗುರಿಬೊಕ್ಕ ಮಯೂರಾಸನ ಏರುಡು. ಅಂಚಿನ ವಿಕ್ರಮಾದಿತ್ಯ ರಾಜೆ ತನ್ನ ಪ್ರಜೆಗಳನ್ನು ಪೊರ್ಲುಡೆ ತೂವೊಂದಿತ್ತೆ. ದಿನಾಲ ಪ್ರಜೆಗಳನ್ನ ಕಷ್ಟ ಪರಿಹಾರ ಮಲ್ಪರಿಗೋಸ್ಕರ ಸಭೆಯಲ್ಲಿ ತಂದಿತ್ತೆ. ಒಡ್ಡೋಲಗಳು ಮಾತೆಲ್ಲ ವಾವಾ ಪ್ರಜೆಗಳೇ ವಾವಾ ಸಮಸ್ಯೆ ಉಂಡೈನ್ ಪೂರ ಕೇಳೊಂದಿತ್ತೆ. ಒಂಜಿ ದಿನ ಸಭೆಟ್ಟು ಸತ್ಯ ವಿಕ್ರಮರಾಜೆ ಸಭೆ ಮಲ್ತೊಂದಿಪ್ಪ ಪೊರ್ತುಗು ಅವಳೊಂಜಿ ಪರಬ್ಬೆ ಭಟ್ಟ ಬತ್ತೇರಿಗೆ ಎಂಚೆತ್ತರು ಅಂಗಂ ಗಲಿತಂ ಫಲಿತಂ ಮುಂಡಂ ದಶನವಿಹೀನಂ ಜಾತಂ ತುಂಡಂ ವೃದ್ಧೋ ಯಾತಿ ಗೃಹೀತ್ವದಂಡಂ ತದಪಿ ನ ಮುಂಚಂತ್ಯಾಶಾಪಿಂಡಂ. ಅಂಗಗಳೆಲ್ಲವೂ ಶಕ್ತಿ ವಿಹೀನ, ಒಂದು ಹಲ್ಲು ಬಾಯೊಳಗಿಲ್ಲ, ದಂಡದ ಬಲದಲ್ಲಿ ನಡೆಯುವ ವೃದ್ಧನು ವಿಕ್ರಮನೆಡೆಗೆ ಬರುತಿಹನು. ದಂಟೆ ಕುಟೊಂದು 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 ವಿಕ್ರಮರಾಜನ ಆ ಸಭೆ ತೆಗೆದು ದಂಟೆ ಕುಡೊಂದು ಬರ್ತಾರೆ. ಒಟ್ಟೆ ಬುರ್ದಿನ ಶಾಲು ಪರ್ಕ್ ಮುಂಡಾಸು ವಿನಿನವಾನಂಚಿನ ಬಂಜಿಯ ಬೆರಿಕ ಬೂಡಿದಂಚಿನ ಆ ಬಂಜಿ ನರ ನಾಡಿ ತೋಜುನಂಚಿನ ಶರೀರ ಕಣ್ಣು ಗುಡ್ಡಲು ಬರ ಉಲಾಯಿ ಪೋತುಂಡು, ಗಡ್ಡೆ ಜಡ ಗಡ್ಡ ಜಡಗಡ್ದು ಪೋತುಂಡು, ತರೆ ಎಣ್ಣೆಗಡಂದೆ ಜಡೆ ಬುರ್ದುಂಡು. ಇಂಚಿನ ಒಂಜಿ ಭಟ್ರು ವಿಕ್ರಮನ ಕೈತರೆ ಬೇರೊಂದುಲ್ಲಾರು. ವಿಕ್ರಮ ಬಾರಿ ಆಶ್ಚರ್ಯ, ಎನ್ನ ಪ್ರಜೆಗಳಿಗೆ ವಾರೀತಿದ ತೊಂದರೆ ತೊಡಕು ಬರ್ರೆ ಬಲ್ಲಿ ಪಂಡದು ಪೊರ್ತುಗು ಸರಿಯಾದಕ್ಲೆ ಪರ್ಬಗು ಎಡ್ಡೆಡ್ಡೆ ದಿನ ಪೂರ ಹೊಸತ್ತು ಹೊಸತ್ತು ಗುಂಟುಲೇನು ಕೊರೊಂದುಲ್ಲೆ. ಅಕಲ ಸಮಸ್ಯೆ ಓವುಲ ಬರ್ರೆ ಬಲ್ಲಿ ಪಂಡದು ಪೊರ್ತು ಪೊರ್ತು ಸರಿಯಾದ ಬೋಡಾಂಚಿನ ಪಣವು ಕೊರೊಂದುಲ್ಲೆ. ಬಂಗಾರ್ಗೆ ಓವುಲ ಸಮಸ್ಯೆ ಬರ್ರೆ ಬಲ್ಲಿ ಪಂಡದು ಮದ್ಯದ ಪೊರ್ತುಗಾನ ಹಾಕಲೆ ಬಂಗಾರ ಪೂರ ಕೊರೊಂದುಲ್ಲೆ. ಎನ್ನ ಪ್ರಜೆಕುಲು ಏಪೋಲ ನಿತ್ಯಲ ಸುಮಂಗಲೆ ಆದಿಪ್ಪೋಡು ಪಂಡ ಉದ್ದೇಶದ ಮಾತಿರಲ ವ್ಯವಸ್ಥೆ ಮಲ್ತೇಂದಾಂಡ ಈ ಭಟ್ರಂತೂ ನಗ ಬಾರಿ ಬೇಜಾರಾಪು. ಪರ್ಕು ಬುರ್ದಿನ ಕುಂಟು ಒಟ್ಟೆ ಮೂರು ದಿನ ಶಾಲು ಭಟ್ರೆ ದಾದೈರ್ ಒಟ್ಟು ಬತ್ತಾರೆ ದಾದೈರ್ನ ಕತೆ ಪಣ್ಣಗ ಭಟ್ರು ಬಂತೇರು. ರಾಜ ಯಾನಂಜಿ ಭಟ್ರು ಬ್ರಾಹ್ಮಣ ಜನ್ಮಡು ಅಗೇರಿದ ಜನ್ಮ ಎಂದರೆ ಹೆಚ್ಚುದಾನ ಅಪೇಕ್ಷೆ ಮಲ್ಪರಬಲ್ಲಿ ಮೋಕ್ಷಗುನ್ ಗುರುದಿಯೊಂದು ಧರ್ಮ ಸಾಧನೆ ಮಲ್ಪೊಡಾಪು. ಧರ್ಮ ಸಾಧನೆ ಮಲ್ಪೊಡುಂದಾಂಡ ಮೋಕ್ಷಗೂ ಪೋಡುಂದಾಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ನಾಲು ಸುರುಟು ಧರ್ಮ ಮಲ್ಪೊಡು. ಧರ್ಮ ಮಲ್ತುಂಡ ಐದು ಬೊಕ್ಕ ಕಾಸು ಬೋಡು, ಧರ್ಮ ಮಲ್ಪರೆ ಕಾಸು ಬೋಡೆ, ಅರ್ಥ ಸಂಪಾದನೆ ಮಲ್ಪೊಡು, ದುಡ್ಡು ಮಲ್ಪೊಡು, ದುಡ್ಡನ್ನು ಧರ್ಮ ದಾನ ಧರ್ಮ ಮಲ್ಪೊಡು, ದಾನ ಧರ್ಮ ಮಲ್ಪಕ ಕಾಮ ಜೋಕುಲೇನು ಪುಟ್ಟಾದ ಅಕ್ಲಿಗೆ ಸಂಸ್ಕಾರ ಕೊರಡು. ಐದು ಬೊಕ್ಕ ಮೋಕ್ಷ ಒಂಜಿ ಮೋಕ್ಷ ಬೋಡು ನಾಡ ಪುರುಷಾರ್ಥ ಸಾಧನೆ ಬೋಡು. ಯಾನು ಧರ್ಮಲಜ್ಜಿ ಅರ್ಥಲಜ್ಜಿ ಆಂಡ ಕಾಮ ಕೊಂಜಿ ಬಾಲೆ ಪುಟ್ಟುದುಂಡು ಅಂಕ ಒಂಜಿ ಬಾಲೆ ಉಂಡು ಆಣು ಬಾಲೆ ಆಣು ಬಾಲೆ ಪುಟ್ಟುಂಡ ಯಾವ ಜೋಕುಲೇನು ಪುಟ್ಟ ಮಲ್ಲ ವಿಷಯ ಇತ್ತು. ಪುಟ್ಟಿನ ಬಾಲೆ ಸರಿಯಾದ ವಿದ್ಯೆ ಕಲ್ಪವಡು. ವಿದ್ಯೆ ಕಲಿಸದ ತಂದೆ ಬುದ್ಧಿ ಕೊಡದ ಗುರು ಬಿದ್ದಿರಲು ನೋಡಲು ಬಾರದ ತಾಯಿಯು ಶುದ್ಧ ವೈರಿಗಳು. ಅಮ್ಮೇನೆ ಜೋಕುಲೆ ವಿದ್ಯೆ ಕಲ್ಪವಡಿಗೆ ಬಾಲೆ ಬುರ್ತುಂಡು ಬೂರು ಬೂರುಂಡು ನಾಂಡ ದೆಪ್ಪೆ ಬತ್ತಂದು ಎಪ್ಪೆ ಅಲ್ಲ ಅಪ್ಪೆತ್ತು ಬುದ್ಧಿ ಗುರುವಾಯನೇ ಬುದ್ಧಿ ಕಲ್ಪಾವಡಿಗೆ ಎಂಕ್ ವಿದ್ಯೆ ಕಲ್ಪಾವಡು ಉಂಡು. ಆಂಡ ಎಂಕಲೆಡೆ ವಿದ್ಯೆ ತಿಕ್ಕಿಲಕ್ಕ ವಿದ್ಯೆ ಕಲ್ಪಿಲಕ ಅಜ್ಜಿ ಆಧ್ಯಾತ್ಮ ವಿದ್ಯೆಯನ್ನು ಕಲ್ಪಾವಡು, ಬ್ರಹ್ಮೋಪದೇಶವಾಡು, ವೇದ ವಿದ್ಯೆ ನೆನಪುರ ಕಲ್ತದ್ದು ಪುರಾಣ ಉಪನಿಷತ್ತು ಕಲ್ಪೋಡು. ಆ ಬ್ರಹ್ಮೋಪದೇಶ ಅಣ್ಣ ಮಾತ್ರ ಈಕ ಅರ್ಹತೆ ಅಂಚಿನ ವೇದ ವಿದ್ಯೆಯನ್ನು ಪುರ ಕಲ್ಪೋಡು ಅಂಡ ಎನ್ನ ಮಗಕ್ಕೆ ನೂಲಮದ್ನವಡು ನೂಲಮದ್ನವಡುಂಡ ಗೋಡಾನಂಚಿನ ದಾನ ಧರ್ಮ ಹೋಮ ಹವನ ಯಾಗ ಪುರ ಮಲ್ಪಡಾಪುಂಡು. ಇಂಚಿನ ಕೆರಡ ಕಾಸಿಜಿ ಏರೆರಡು ಅಕಲಮಗುಂಡಕ್ಕೇನ್ಗ ಪಂಡಿನ ಮಾತೆರ್ರ ಪೋಲೆ ವಿಕ್ರಮರಾಜ ನಡಪೋಣ ತಿಕ್ಕು ಒಂದು ಮಂಡೇರು ಅಂಚೆ ನಿನ್ನ ಕೈತಡೆ ಬತ್ತೆ ರಾಜ ಎನ್ನ ಮಗಕ್ಕೆ ನೂಲಮದ್ಮೆ ಅಲ್ಪಡೆ ದಾದಣ್ಣ ನಿನ್ನ ಪಣವು ತಿಕ್ವಾ ಅಂದು ಕೇಳಾಗ ವಿಕ್ರಮರಾಜ ಬಂತೆ ಬಟ್ರೆ ಎಂಕಲಾದ ಕೊರಡಿತ್ತು ನಿಕ್ಲಿಗೆ ಈರಾದ ಕೇಳುವರು ಬಂಡ ಎನ್ನನೇ ಮಾನ ಮರ್ಯಾದೆ ಕಮ್ಮಿ ಆಪು they ಭಟ್ರೆ ಒಣಸುಮಲ್ಪಂದೇ ದಿನಾಂಡು ಪೋಲೆ ಅವಳು ಭೋಜನ ಶಾಲೆ ಬೋಡಲಕ ಪಂಚಭಕ್ಷ ಪರಮಾನ್ನ ಉಂಡು ಪೊರ್ಲುಡೆ ಒಣಸುಮಲ್ಪಲೆ they ಈರ್ನ ಕುಂಟುಪುರ್ ಬಿಚ್ಚಾದ ಬಾಡ್ದು ರೇಷ್ಮೆದ ಪಟ್ಟೆ ಉಂಡು ಪೊರ್ಲುಡೆ ಬಲೆ ಇರ ಗೆಂಚಿನ ಬೋಡೈನ್ ಬೊಕ್ಕ ಕೊನದು ಕೊರ್ಪೆ ಪಂಡ್ದು ಆ ರಾಜ್ಯ ಪನ್ಪೆ ಆರೇನು ಭೋಜನ ಶಾಲೆ ಕಡಪುಡ್ದು ಮೂಲ ಬೊಕ್ಕುರಿಯನ್ ಬರ್ರೆ ಪನ್ಪೆ ಇಂದ ಆ ಭಟ್ರು ಒಣಸು ಮಲ್ತು ಕುಂಟುದು ಬಟ್ಟಿ ಬೆಟ್ಟಿಗೆ ಅರೆ ಕುಂಬಡನ ಮಿತ್ತ ಮಿತ್ತ ತೊಟ್ಟು ತೆತ್ತದು ಬೊಂಡು ಪೂರ ತೆತ್ತದು ಓಡು ಮಾತ್ರ ಅಂಚನೆ ಇದು ಐತವಲ ಬಂಗಾರದ ನಾಣ್ಯ ಪಾಡ್ದು ಆರ್ನ ಐಟೆ ಮುಚ್ಚಳ ಮರ್ತು ಆರ್ನ ತರಟು ಕೊಡಲೆ ಬೋಡನಾಥ ಬಂಗಾರ ಪತ್ತೊಂಬೋದು ಆರ್ ನೂಲ ಬದ್ಮೇಲೆ ಓಜಿಡು ಮಲ್ಪಾಡು ಮಾಡಿದ ರಾಜ್ಯ ಬನ್ಪೆ ಭಟ್ರು ಬರ್ಪೇರು ಕುಂಬಡದ ಬೋಡು ಬೋಡನಾಥ ಬಂಗಾರದ ನಾಣ್ಯ ಪಾಡ್ದಾಪುಡು ಆ ಬಂಗಾರದ ನಾಣ್ಯನ ತೆರಟದಿಯೊಂದು ಸೀದಾ ಕಾಡ ಬದ್ಯೋಡು ತನ್ನ ಊರ್ಗು ಬಣ್ಣ ಬಿದಾಡ್ಬೇರು ಕಾಡದ ನಡುಟು ದಾರಿಯ ಮಧ್ಯದಿ ಕಳ್ಳರ ಕುಲಗುರು ಆ ಕಳ್ವೇರನ ಕುಲಗುರು ಗುರುಕುಲು ಪೂರ ಕಳ್ವೇರೆಗಳು ಗುರು ಒಂದಿಪ್ಪು ಇಂಚಿಂಚ ಕಂಡೋಡು ಅಂಚಿನ ಅಂಚಿನ ಇವರು ಗುರು ಈ ಭಟ್ರು ಬಾರಿ ಜಾಗ್ರತೆ ಪತ್ತೊಂದು ಪೋಪುನ ಕುಂಬಡ ಅಂತದು ಓಹೋ ಭಟ್ಟಡದಾರನ ಇಪ್ಪುಡು ಬಂಡದು ಒಯ್ತದೆ ಆ ಕುಂಬಡನ ಪತ್ತೊಂದು ಪೋಪೆ ದಾನೆ ಮಲ್ಪುನು ಕಲ್ವೇರಣ ಎದುರುಬಾಡು ಅಂಚಿನ ಶಕ್ತಿ ಬೇರೆ ಗಿಜ್ಜಿ ಪಿರದಾದ ಮಲ್ಪುನು ಅನ್ಯತಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ಪಿರ ರಾಜನ ಇತರೆ ಬತ್ತೆ ರಾಜ ಈ ಕೋಡೆ ಕೊರಿಯ ಅಂದ್ ರಾಜಗ ಆಶ್ಚರ್ಯ ಕೋಡೆ ಕುರ್ನ ಕಾಸು ಕೊರಿಯ ಇನಿ ಕೂಡ ಬತ್ತಿರತ್ತ ಭಟ್ರು ಭಟ್ರೆ ದಾದಾ ದಾಲಾಜಿ ಕೋಡೆ ಈ ಕೊರಿಯ ಅಂದು ಕೋಡೆ ಪುರ್ನಗ ಪೋನಗ ಸಾದಿಡು ಎನ್ ಕಲುವೇರು ಪೂರ ಪತ್ತೊಂದು ಪೋರಿಯ ಅಂದ ಸರಿ ಇನಿ ಎನ್ನಡೆ ತಪ್ಪು ಇನೀರೆ ಪೆಟ್ಟಿಗೆಡು ಪಾಡ್ದು ಪೊರ್ಲುಡೆ ಕಡ ಪುಡ್ದು ಕೊರ್ಪೆ ಪಂಡದು ಆ ಪೆಟ್ಟಿಗೆಡು ಪಾಡ್ದು ಕಾಸು ಪಾಡ್ದು ಆ ಎದುರುಪಿರ ಜನನು ಬುಡ್ದು ಭಟ್ರನಿಲ್ಲಡೆ ಕಡ ಪುಡ್ದು ಹೋಗ್ಬೇರು ಆ ಬಂಗಾರದ ಪೆಟ್ಟಿಗೆನು ಭೂಮಿ ಇಲ್ಲ ಈ ಪೆಟ್ಟಿಗೆ ವರಾನೆ ಭೂಕಂಪ ಇಲಕ್ಕ ಪೆಟ್ಟಿಗೆ ಮಾಯಕಾದ ಭೂ ಮನದಾನಿ ಪಿರಬರ್ಪೆರು ಭಟ್ರು ವಿಕ್ರಮನಾಡೆ ರಾಜ ದಾದ ಕತೆ ಕೋಡೆಲ ಕೊರಿಯೆ ಮುರಾಲ್ಲ ಕೊರಿಯೆ ಇನ್ನಿಲ ಬತ್ತಿರು ದಾದಾ ಭಟ್ರೆ ಇದ್ರ ಕತೆ ಇಂಚ ಅಂದ ಆಲೋಚನೆ ಮಲ್ತೊಂದಿ ಪುನಗ ಈ ವಿಕ್ರಮಾದಿತ್ಯ ರಾಜನ ಆಸ್ಥಾನಡು ಎಡ್ಡೆಡ್ಡು ವಿದ್ವಾಂಸರಿತ್ತೇರು ಮೋನಿತುದೇ ಭವಿಷ್ಯತು ಪುನಗಲು ಉಡ್ತೇರು ತನ್ನ ಜೀವನ ಇಂಚಿಂಚಿನ ಆಪುಂಡು ಒಂದು ಉಂತುದೇ ತೆರಿಯುವ ಮಹಾಮಲ್ಲ ವಿದ್ವಾಂಸರಿತ್ತೇರು ಒಂಜಿ ವಿದ್ವಾಂಸೇರ್ಲಕ್ಬೇರು ರಾಜ ಈ ಭಟ್ರಿಗೆ ಎಂಚಿನ ಕೊರಿಯ ಅಂದಂಡಲ ಇತ್ತ ಬಂಗಾರ ಕೊರಿಯಡ್ಲ ಕರ್ಬಾಪನ ಹೊರತು ಬೆರಗು ಏಳರಿತ ಶನಿ ಇತ್ತೆ ಆ ರಾಜಗಾಶ್ಚರ್ಯ ದಾದಾ ಏಳರಿತ ಶನಿ ಅದು ಶನಿ ವಿಷಯ ಅಂತ ಗೊತ್ತು ಜತ್ತ ಅಪಂಡ ಶನಿ ಬಣ್ಣ ಅಂಚನ ಶನಿ ಬಣ್ಣ ಎಂಕ್ ಶನಿ ವಿಚಾರ ಗೊತ್ತುಜಿ ಆತು ಕಷ್ಟ ಉಂಡ ಅಪಂಡ ಎಲ್ಲಿ ಹೇಳುವ ರಾತ್ರಿ ವರ್ಮ ದಿನ ವರ್ಮ ಗ್ರಹಕೊಂಡ ಬಗ್ಗೆ ತೆರೆಯೋಣ ವಿದ್ವಾಂಸರು ಪ್ರವಚನ ಸುರುಮಲ್ಪಳೆ ಪಂಡದು ರಾಜಾಜ್ಞೆ ಅಪುಂಡು ಒರಿ ಒರಿ ಒಂಜಿ ಒಂಜಿ ದಿನ ಆದಿತ್ಯ ಸೋಮ ಅಂಗಾರಕ ಬುಧ ಗುರು ಶುಕ್ರ ಶನಿ ರಾಹು ಕೇತು ಪನ್ಪುಂಚಿನ ವಿದ್ವಾಂಸೇರು ಆ ಪ್ರವಚನ ಸುರುಮಲ್ಪೇರು ಏಳನೇ ದಿನ ಶನಿದೇವರನ ಪ್ರವಚನ ಶನಿದೇವರನ ಪ್ರವಚನ ಅನಗ ವಿದ್ವಾಂಸರ ಸಭೆಕ್ಲ ರಾಜಗ್ಲ ನಮಸ್ಕಾರ ಮಾಡ್ತದೆ ಶನಿದೇವರನ ಪ್ರಭಾವನ ಪಣವನ್ನು ಬರ್ಪೇರು ಶನೀಶ್ವರಿ ಬಣ್ಣ ಭಯಂಕರ ಕುಸುಮ ಮೃದುನಿಚ ವಜ್ರಾದಪಿ ಕಠೋರಾಣಿ ಏತು ಕರುಣೆಲ ಗೊತ್ತುಂಡು ಏತು ಗಟ್ಟಿದವುಲೇರು ಪಂಡಿ ಪಾತ್ರ ನೆರಪುನಾರು ನಿಷ್ಠುರವಾಂಚನ ಸತ್ಯ ಬಿದಪ್ಪನಾರು ಏರೇನೇನಿಲ್ಲ ಬುಡ್ ಪೂಜೆರು ಅರೆ ಗಾರು ಬೇರಿಂದಿಜ್ಜಿ ಪ್ರಾಮಾಣಿಕವಾಂಜನ ದೇವರು ಮಾತ ಬಿಡ್ದು ತನ್ನ ಮೇರಾಂಜನ ಸೂರ್ಯದೇವರಿಗೆ ಭಯಂಕರವಾಂಜನ ಕಷ್ಟ ಬರ್ತಿನಾರು ಬಂಡ್ಬಿಟ್ಟಿಗೆ ರಾಜವನ್ಪೆ ಉಂತಾವಲೆ ಯಾವ ದಾದ ಬಂಡಾರೆ ಅಮ್ಮೇರನೆ ಕಷ್ಟ ಕೊರ್ತಿರುಂದಂಡ ಅವ ಮಗೇನ ಮಗೇನ ಎಂಚೆಪ್ಪಡು ಮಗೆ ಬಂಡ ಪುನಃ ಪುತ್ರ ಪಂಡಗ ಪುನ್ನಾಮ ಪಂಡ ನರಕ್ಕಡ್ದು ಪ್ರಾಪ್ತ ನಿವಾರಣೆ ಮಲ್ಪುನೆ ಅಂಚಿನ ಮಗಿಯಾಯನಂಚಿನ ಶನಿದೇವರು ತನ್ನ ಅಮ್ಮೇರಿಗೆ ಕಷ್ಟ ಕೊರಿಯರ್ನಂಡ ಆರು ದೇವರ ಅರೆಣ್ ಪೂಜೆ ಮಲ್ಪೋಲ್ಯಾ ಏರ್ಲ ಪೂಜೆ ಮಲ್ಪೊಚ್ಚಿ ನನ್ನ ಏರ್ಲ ಏನ ರಾಜೋಡ್ ದೇವರ ಪೂಜೆ ಮಲ್ಪುಂಡ ಗತ್ತಿಜಿ ಶನಿದೇವರನ್ನ ಪೂಜೆ ಬುಡ್ಕ ಅಂತ ಬಣ್ಣಗ ವರಾನ ಮಿತ್ತು ರವೇ ಜಾದಿರು ಶನಿದೇವರು ಪೋಂದುಲ್ಲೇರು ಇಂಬೇನ ಪಾತ್ರ ಶನಿದೇವರೇ ಕೇನುಂಡು ಅಡೇ ರಥನ್ ತಿತ್ತು ಜಪುಡಾವೇರು ವಿಕ್ರಮಾದಿತ್ಯನ ರಾಜನಾಯ್ತರುಂತಾವೇರು ದಿವ್ಯವಾಂಜನ ದೇಸ್ ಭಯಂಕರವಾಂಜನ ಮೋನೆ ಭಯಂಕರವಾಂಜನ ದೃಷ್ಟಿಡು ತೂಪೇರು ವಿಕ್ರಮಾದಿತ್ಯನ ವಿಕ್ರಮಾದಿತ್ಯಗು ಏರಿಂದು ಗೊತ್ತುಜ್ಜಿ ಒಟ್ಟು ಬತ್ತೇರಿಂದು ಗೊತ್ತುಜ್ಜಿ ದುಂಬಿತ್ತುಜ್ಜಿ ಇತ್ತ ನಡು ಬತ್ತುಂಡು ಏರಿಂದು ತೂಪುನೆಟ್ಟೆ ಬಾಕಿ ಭಯಂಕರವಾಂಜನ ತೂಪನ ಮೋನೆ ತೂನಗ ನಿಮಗೆ ಯಾವ ಪೊಡಿಗೆ ಆಪುಂಡು ಒಂಜಿ ಕೊಡ್ಡು ಪೊಡಿಗೆ ಆಪುಂಡು ಬೊಕ್ಕೊಂಜಿ ಕೊಡ್ಡು ಆಶ್ಚರ್ಯ ಆಪುಂಡು ಏರು ಇಂಚಿನ ವಿಕ್ರಮಾದಿತ್ಯ ತೂಂದಿ ಪುನಗನೆ ಶನಿದೇವರು ಮೂಜಿ ಗದೆನು ಮೂಜಿ ಸುತ್ತು ತಿರ್ಗಾದು ತನ್ನ ಗದೆನು ಪುಗೆಡು ದಿಯೊಂದು ಒಂಟಿ ಕಾಡುಂತದು ಹೊನ್ಪೇರು ವಿಕ್ರಮಾದಿತ್ಯ ಈ ಏರಿಂದು ಗೊತ್ತು ನನಕ್ಕೆ ನಿನ್ನ ಪರಿಸ್ಥಿತಿ ಮಲ್ಲರಾಜ ಆದಿಪ್ಪು ಏತು ಮಲ್ಲರಾಜ ಅಂಡ್ ಅಪ್ಪೆ ಮುಗಿಯವನು ತರಟಿಪ್ಪಾಡ ನನಕ್ಕೆ ಏರೇನು ದೂರ್ಯ ಏರು ಎಂಚಿನ ಪ್ರಭಾವ ಅಂದ ಏರ ಕಾರಣಿಕ ಎಂಚಿನ ಅಂದ್ ಗೊತ್ತು ಜಂದೆ ಶನಿದೇವರ ಜ್ಞಾನ ದೂರಿಯತ್ತ ಎನ್ನ ಪರಿಣಾಮ ಎಂಚಿನ ಅಂದಿ ಕೊತ್ತವಡ ತೂಲ ಮಂಜತ್ರ ನಿನ್ನ ಶನಿ ಆದ ಬರ್ಪೆ ತೂಲ ಪಂಡದು ಶನಿದೇವರ ಭಯಂಕರವಾನಂಚಿನ ರೂಪನ್ ತೋಜ್ಪಾದು ಅಡೇಗೆ ಮಾಯಕಾಪೆ ಬರಾನಿ ಸಭೆ ಪೂರ ಮೌನ. ಎಪೋಲ ರಾಜ್ಯನ ಪೊಗರುಣಕುಲು ಇನಿ ರಾಜ್ಯನ ಪೊಗರಿ ಏರ್ಪಿದಾಡಿದ್ದೀರು ದಯಪಣ್ಣಗ ಪೊಗರುಣದ ನೆಂಕ್ಲೇನು ಶನಿ ಬತ್ತಂಡ ಇತ್ತ ರಾಜನ ಪೊಗರುಣ ಶನಿದೇವರನ್ನು ದೂರೋಡೆ ಅಂಚಾನದ ಹೊರಬುಡ್ಚಿ ಅಂಕ್ಲೆ ಹಿಡ್ದು ಎಂಕಲ್ ಎಂಕಲಾತಿಗೆ ಪೊಪ್ಪನ ವಿದ್ವಾಂಸರನಕ ಪೂರ ಅಕಲಾಕನಾತಿ ಪೋಯಿರು ಇವಾಗ ಸಮಾಧಾನ ಮಲ್ಪರ್ಲ ರಾಜ್ ಧನ್ಯವಾದ ಆಯನ ಆತಿಗೆ ಕುಲ್ವೆ ಎಂಕ್ ಒಂಜೆತ್ತಿನ ಶನಿ ಬರ್ಪುಂಡು ಬಂತೀರಿ ದಾದ ಶನಿ ಬರ್ಪುಂಡು ತೂಕ ದೇವರು ಕೊಡ್ಪೇರು ಈಸಬೇಕು ಇದ್ದು ಜಯಿಸಬೇಕು ಬತ್ತ ಬರಡು ಬಂದದ್ದೆಲ್ಲ ಬರಳಿ ಗೋವಿಂದನ ದಯೊಂದಿರಳಿ ಪಂಡದು ಆ ಆಯ್ನೆಯಾಗ ಸಮಾಧಾನ ಮಲ್ತೊನ್ವೆ ಅಡೆಗೆ ಕುಲ ನಿಪ್ಪಿ ಒಂಜಿ ದಿನ ಬೀದಿಡಿಯರ ಗೊಬ್ಬೆ ಬಾಡೊಂದು ಬರೊಂದು ಲೆರು ಕುದುರೆ ಬೋಡ ಕುದುರೆ ಬಾರಿ ಅಡ್ಡೆ ಕುದುರೆ ಕುದುರೆ ಬೋಡ ಕುದುರೆ ಬಾರಿ ಅಡ್ಡೆ ಕುದುರೆ ಬಣ್ಣ ಬಣ್ಣದ ಕುದುರೆ ಬಣ್ಣ ಬಣ್ಣದ ಕುದುರೆ ಮಿತ್ತು ಪೋಪುಂಡು ತಿತ್ತು ಪೋಪುಂಡು ನೀರಿಡು ಪೋಪುಂಡು ಗಾಲಿಡು ಪಾರುಂಡು ಕುದುರೆ ಬೋಡ ಕುದುರೆ ಬಾರಿ ಅಡ್ಡೆ ಕುದುರೆ ಕುದುರೆ ಬೋಡ ಕುದುರೆ ಬಾರಿ ಅಡ್ಡೆ ಕುದುರೆ ಬೀದಿಡಿಯರ ಗೊಬ್ಬೆ ಹೊಡನುಲ್ಲೆ ಮಾರುತ್ತೆ ಕುದುರೆ ನಾಲಾಯನ್ ಪತ್ತು ಕುದುರೆ ಪತ್ತೊಂದು ಬರೋನುಲ್ಲೆ ವಿಕ್ರಮ ತೋಜುಂಡು ಇಂಬಿ ಐಟ ಐನ್ ಸೆನ್ಸ್ ಪತ್ತು ಸೆನ್ಸ್ ಕುಲ್ನಕ್ಲೆ ಕುದುರೆದೆ ಪುಚ್ಚನಾಯಿನ ಸಂಕೀರ್ಣ ಭಂಗ ಇಂಬಿ ಅವಲೇ ಗೊಬ್ಬೆ ಹೊಡೆದು ಲೆತ್ತ ಓ ಮಾವತ ಇಡಬಲ ದಾದೈ ದಾದ ಗೊಬ್ಬೆ ವಾಡನು ದಾದ ನಿನ್ನ ಕತೆ ದಾದಾಜಿ ಸ್ವಾಮಿ ಕುದುರೆ ಅಂದೆ ಕುದುರೆ ಪಡೆಂಡ ಬೋಡ ಅನ್ನೋದು ಕುದುರೆ ಉಂಟು ನಿನ್ನೆ ನಿನ್ನ ಕುದುರೆ ವಿಶೇಷ ಸ್ವಾಮಿ ಎನ್ನ ಕುದುರೆ ಬಣ್ಣ ಬಣ್ಣ ಸೈಯಡು ಬಾ ಬಣ್ಣದಲ್ಲ ಉಂಟು ಬೆತ್ತೆಂಜಿನ ಉಂಟು ವಿಶೇಷ ಈ ಕುದುರೆ ಕುಲಿಯಾಡ ಅಣ್ಣ ಮಾಯಾವೇಗುಡು ಬಲ್ಪುಣದು ಕುದುರೆ ಎಂಚ ಬಲ್ಪುಣು ಬಣ್ಣಿಯಾರ ಸಾಧ್ಯ ಈರೆಗ್ ವಾ ಪೊರ್ತು ಗೋಡೆ ಮುಟ್ಟೋಡಾಡೆ ಮುಟ್ಟ ಉಂಡು ಗಾಡಿಲ ಪೋಪುಂಡು ನೀರಿಳ ಪೋಪುಂಡು ಒಯ್ಕ್ಲಾಡೆ ತಡೆಜ್ಜಿ ಅಂಚಿನ ವಿಶೇಷವಾಂಚಿನ ಕುದುರೆ ಅಂದಾಯ ಸರಿ ಏತೇಕ್ ಕ್ರಯ ಐತ್ಯಾ ಸ್ವಾಮಿ ಕ್ರಯದ ವಿಷಯ ಬೊಕ್ಕ ಬಾತಿರ್ಗನಮ್ಮ ಇದೇ ಕುದುರೆ ಅವ ಈ ವ್ಯಾಪಾರಿಗಳು ಸುರೂಟು ಮಲ್ಪುಣಂಚಿನ ಬೇಲೆಂದು ಈರೋಡು ದೆತ್ತೊಂಡ್ಲೆ ಅಣ್ಣ ಕಾಸು ವಿಷಯ ಅಂಕೆಂಡನೆ ಪಾತೆರು ಅಂಚನೆ ಇಂಬೆ ಪನ್ಪೆ ಈರ್ ಕಾಸು ಬೊಕ್ಕ ಈರ್ ಕುದುರೆ ಇಂಚಂಡು ತೂಲೆ ಬರ್ಕೊಂಡು ತೂಲೆ ಇಂಬೆ ಭಾರಿ ಖುಷಿ ಅಂಡು ಯಾವ ಮಾತೆರ್ಲ ಮಾಲ್ ಕೊರ್ದು ಬೊಕ್ಕ ಗೋಲ್ಮಾಲ್ ಮಲ್ಪೇರು ಈ ಅಂಚತ್ತು ಕಾಸು ಬೊಕ್ಕ ಗೊರ್ಲೆ ಎಂಕ್ ಕುದುರೆಡು ಬತ್ತು ಕುಲ್ಲಲೆ ಪಂಡತ್ತ ಸರಿ ಎಡ್ಡೆ ಎಡ್ಡೆ ಇತ್ತನೆ ಪಂಡ ಯಾನ್ ಕುದುರೆಡು ಕುಲ್ಲುವೆ ಅಂದ ತುತ್ತಿನ ರಾಜವೇಷೊಡೆ ಕುದುರೆಡು ಕುಲ್ಲುವೆ ಏ ಪಂಬಿಯ ಕುದುರೆಡು ಕುಲ್ಲೇನ ಆ ಕುದುರೆ ಎಂಚ ಬತ್ತನ್ನು ಕೆಂಡ ಜಿಗಿದುದು ಗಗನ ಹಯ ಹಮ್ಮೇರಿ ತಡೆವರಾರು ಗತಿ ಗರುಡನ ಮೀರಿ ಜಿಗಿದುದು ಗಗನ ಹಯ ಹಮ್ಮೇರಿ ತಡೆವರಾರು ಗತಿ ಗರುಡನ ಮೀರಿ ದಿಕ್ತಿಗ ದೊರಗ ಅತಿಗತಗಿಯೇರಿ ಚೆಂಗನಿ ಜಿಗಿದುದು ಭೂಮಿಯ ಊರಿ ವರಾನೆ ಆ ಕುದುರೆ ಬಳ ಬಳ ಬಲ್ತೊಂಬೋದು ಕಾಡು ಮೇಡು ಗುಡ್ಡ ಕಾಡು ವೈಟೇನ್ ತೂವಂದೆ ವೈಟ್ ಬೋಂಡು ಗಾಡಿಡು ಪೋಯ್ಲಕ ಬೋಂಡು ಭಯಂಕರವಾಂಚ ಅಮಾವಾಸ್ಯದ ರಾತ್ರಿ ಗರ್ಗುಣ್ಣಿ ಕತ್ತಲೆಡು ವಿಕ್ರಮಾದಿತ್ಯನ ಆ ಕಾಡ್ದ ನಡುಟು ಭಯಂಕರವಾಂಚನ ಕಾಡು ನಡು ಪಾಡ್ದು ಕುದುರೆ ಮಾಯಕಾಪು ಐಟನೇ ಚಲಿಕಾಯ್ತು ಕಲ್ವೇರಿತ್ತೇರು ಕಲ್ವೇರಿಗೆ ವರಾನೆ ಬಾ ಬಾಯಿಗೆ ನುಪ್ಪು ಬುರ್ಲ ಕಾಂಡು ಕಲ್ವೇರೆ ತೋಜಿಂಡು ಆಹಾ ಬೋಡನಾಥ ಪದ್ದೆ ಬಂಗಾರಿತ್ತಿನಂಚಿನ ಸರ ಮಕರಗುಂಡಲ ಎಡ್ಡ ರೀತಿಯ ಕಿರೀಟ ವಜ್ರಗಜವಾನಂಚಿನ ಕವಚಲುಪುರ ಆಹಾ ಪೂರ ನಂಗೆ ತಿಕ್ಕಂಡು ಪಣದು ಮಾತೆರ್ಲ ಕಲ್ವೇರು ಬರಿ ಕಿರೀಟ ಪತ್ತಂದು ಪೋಯಿ ನುಂಗಿಲ ಪತ್ತಂದು ಪೋಯಿ ಬೊಕ್ಕವರಿ ಬಿತ್ತಿನ ಸರಪುರ ಪತ್ತಂದು ಪೋಯಿ ವರಿದ ಕುಂಟುಲ ಪತ್ತ ಬೇಡ ಆತ ರಾಜ್ಯ ವೇಷ ಇತ್ತನು ರಾಜಮರ್ಯಾದೆ ವೇಷ ಇತ್ತನು ఆయన ಪೂರ ಗಿಚ್ಚಾದು ಉಲಾಯ್ದ ಒಂಜಿ ಬೈರಾಸ್ ಮುಂಡ ಬೆತ್ತಿದಾಲಜಿ ಪೂರ ಪತ್ತಂದು ಪೋಯಿ ವಿಕ್ರಮಾದಿತ್ಯ ಗೊತ್ತಾಂಡು ಓಹೋ ನಂಗೆ ಗೀತ ಬರ್ರೆ ಕಷ್ಟ ಬರ್ರೆ ಕಾರಣ ಹಾ ಆ ದಿನ ಶನಿದೇವಿಯರ ಪ್ರತಿ ಹೆಚ್ಚಿನ ಶನಿ ಶುರುವಾಂಡದನ್ನ ದಾನೆ ಅಲ್ಪ ಕೈತ ನುಂಗಿಲ ಪತ್ತಂದು ಪೇರು ಪಾಡು ಬೆರಳದಿ ತೆರ್ತ ಬೆರಳಿತ್ತ ನನ್ನ ಪತ್ತಿಗೆ ನುಂಗಿಲ ಅಂದಿವೆ ತರೆತ ಕಿರೀಟ ಪತ್ತಂದು ಪೇರು ಪಾಡು ತರೆದಿ ತೆರ್ತ ನನ್ನ ಪತ್ತು ತರೆದಿ ಕಿರೀಟ ದಿವೆ ಆ ಪುನಾವಾಡು ಪಂಡದು ಅಡೇಗೆ ಒಯ್ಟೆ ತೋಡು ಪುಲ್ಯಕಾಂಡ ಅಡಿಗೆ చెప్పి ಪುಲ್ಯಕಾಂಡ ಒಂಜಿ ತೋಡು ಒಂಚೂರು ನೀರುಂಡು ಐನು ಮೋನೆಗೆ ತೊಡೆತೊಂದು ಸಾದಿ ಜಿಂಬೆನ ಸಾದಿ ಮಲ್ಪೊಡತೆ ಕಾಡಡು ಸಾದಿ ಬಲ್ಲೆನು ಬುಡ್ಪಾವನ್ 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 ಪಿದೈ ಪೊಪ್ಪೆ ಒಂಜಿ ಇಲ್ಲೇ ಒಳಸಾದಿ ಇಕ್ಕೊಂಡು ಒಳಸಾದಿಡ್ಲ ಪಿದೈ ಪೊಪ್ಪೆ ಪಿರೊಂಜಿ ಮಾರ್ಗ ತಿಕ್ಕೊಂಡು ಮಾರ್ಗೊಡೆ ದುಂಬು ಪೊಪ್ಪೆ ದುಂಬು ಪೋನಗ ಒಂಜಿ ಮಲ್ಲ ಒಂಜಿ ಕಟ್ಟೆ ಪೊರ್ಲುದ ಒಂಜಿ ಕಟ್ಟೆ ದಿಕ್ಕುಂಡು ಆ ಕಟ್ಟೆಡ್ ಒಂಜಿ ಭಾರಿ ಎಡ್ಡೆ ಒಂಜಿ ಅಂಗಡಿ ಉಂಡು ಭಾರಿ ಜನ ಪೋವೊಂದುಂಡು ಅಂಡ ಪೇಟೆ ಪೋಂಡದಾನ ಪ್ರಯೋಜನ ಕೈಟ್ ಕಾಸಿಜ್ಜಿಂದಂಡ ಅಂಡ ಇಪ್ಪಾಡು ಪೇಟೆ ಅಂಡ ತೂದು ಒಂಜಿ ಸಮಾಧಾನ ಆಪುಂಡು ಬಂಡದು ಆ ಕಟ್ಟೆಡು ಕುಲು ಒಂದಿ ಕುಲುದು ಹಲಚನ ರಡ್ಡು ದಿನ ದುಂಬು ಮಹಾಮಲ್ಲ ಸಿಂಹಾಸುರಡಿ ಏರಣಂಚಿನ ಯಾನು ಇತ್ತೆ ಒಂಜಿ ಪೊರ್ತು ನುಪ್ಪುಗ್ಲಾ ಗತಿಜ್ಜಿ ಬಂಜಿ ಬಡವ ಒಂದುಂಡು ಕಣ್ಣು ಗುಡ್ಡೆಲು ಪೂರ ಉಲಾಯ ಪೋತುಂಡು ಬಾಯ್ದ ನೀರಾಜಿದುಂಡು ನೀರು ಪರ್ಕವಣ್ಣ ನೀರಿಜ್ಜಿ ಅಯ್ಯೋ ದೇವರೇ ನನ್ನ ಇಂಚಿನ ಆಯರ ಉಂಡ ಓ ಶನಿದೇವರೇ ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನು ಮಹಾದ್ಯುತಿಂ ಛಾಯಾಮಾರ್ತಂಡಸೂನುಂ ಚ ತಂ ನಮಾಮಿ ಶನೈಶ್ವರೌ. ಓ ದೇವರೇ ಎನ್ನ ಅವಸ್ಥೆ ದಾನೇಂ ಚೆಪ್ಪುವ ಎರಡು ಏರ್ನ ಕೇರಳ ಕಜ್ಜ ಎನ್ನ ಪರಿಸ್ಥಿತಿ ಇಂಚ ಪಂಡ ದಾಯಗಾಯ ಉಲಾಯ ಉಲಾಯ ಗುರ್ತೊಂದಿ ಬುಳ್ತೊಂದಿಪ್ಪೆ ಇಂಬೆನ ಬುಲ್ಪಾಡಿಗೆ ಶನಿದೇವರಿಗೆ ಅರ್ಥಾಪು ಏ ಪಂಬೆ ಕಟ್ಟೆಡು ಕುಲ್ವೇನ ಅವೇ ಪರ್ತು ಗೆದ್ದಿರ್ದ ಶಣ್ ನಂದಿ ಶೆಟ್ರು ಬಣ್ಣ ಆರಿಗೆ ಭಾರಿ ವ್ಯಾಪಾರ ಏಪೋಲ ಬಲೆ ಬಲೆ ಬಣ್ಣ ಗಿರಕ್ಕಿ ಇಜ್ಜನ್ನಕಲಿ ಭಾರಿ ಗಿರಾಕಿ ಬರ್ಪೇರು ಮಾತೆರ ಗಿರಾಕಿ ಕೊಡ್ದಾಯ್ಬೊಕ್ಕ ರಾತ್ರಿ ಲೆಕ್ಕಪತ್ರ ಪುತ್ರ ಆಯ್ಬೊಕ್ಕ ಶೆಟ್ರು ಅಲಚನ ಮಲ್ಪೇರು ಏಪೋಲ ಬಲೆ ಬಲೆ ಬಂಡಾಲ ಜಲ ಬರ್ಪುಜೇರು ಇನಿ ಅಂಕೀತು ವ್ಯಾಪಾರ ಆಯರ ಕಾರಣದಾನೆ ಹಾ ಕಟ್ಟೆಡೋರಿ ಕುಳ್ಳುದೆ ಓಹೋ ಆಯ ಇಟ್ಟೆಗುಲ್ಲು ನಗನೆ ಆತ ವ್ಯಾಪಾರ ಅಂಡ ಆನ್ ಯಾನ್ ಇಲ್ಲಡೆ ತುಂಬಿಂಡು ಇಂಚಾವಡು ಎನ್ನ ಭಾಗ್ಯ ಲಕ್ಷ್ಮಿಯೇ ಬರ್ರ ಏರೇ ಅವಡು ಆಯ ಕುಳ್ಳಿದ್ದವರ ಹೆಂಗೆ ಕೆಡ್ಡ ವ್ಯಾಪಾರ ಆತು ಪಂಡ ಆಯನ ಇಲ್ಲಡೆಲ್ಲ ತುಂಬ ಬರ್ಪುನ ಎಡ್ಡೆ ಬಣ್ಣದು ಓ ಮಾವತ ಇಡಬಲ ಆಯನ ತುಂಬುತ್ತೆ ಅಂದಯ ಈ ಓಡಿ ಬಿದ್ದಾಡ್ನೆ ಯಾನ್ ಓಲೊಂದಿ ಜಾನಿಂಚನೆ ಬೀದಿ ಬೀದಿ ಅಂದ ಅಂದ ನೀ ಅವ್ರು ಕುಲೊಚ್ಚಿ ನಾನು ಎನ್ನ ಇಲ್ಲ ಅಲ್ಕುಲ್ಲು ಗೊತ್ತಾಂಡ ಮುಲ್ ನೀ ಕೆಡ್ಡೆ ಡ್ರೆಸ್ ಬರ ಹುರ್ಕ ಪೊರ್ಲುಡು ಮುಲಿಪ್ಪಲ ಪಂಡು ಬೇನ ಬೊಕ್ಕೊಂಜಿ ಅರ್ಥ ಬೊಕ್ಕೊಂಜಿ ಆಲೋಚನೆ ಉಂಟು ದಯ ಪಂಡ ಪ್ರಾಯ ಬತ್ತಿನ ಮಗಲುಳ್ಳಲು ಬರೀ ಜನ ಎಂಬಿಯಾಗಿ ಕುರ್ತು ಮದ್ಮೆ ಅಲ್ಪೊಳಿತ್ತ ಇಂಚಿದ್ದು ಮಗಲೆಲ್ಲೆಪ್ಪಿ ಮಗಳೇ ಅಲೋಲಿಕೆ ಬಲಡೆ ಪಶ್ಯಭದ್ರೇ ಸ್ವರೂಪಂ ಚ ಸುಂದರಂ ಯುವಕಂ ನರಂ ಬಾಲೆ ಅಲೋಳಿಕೆ ಪ್ರಾಯ ಬತ್ತಿನ ನಡಿಕ್ಕೆ ಮದ್ಮೆ ಅಲ್ಪೊಡುವ ಎಂಕ್ಲ ಆಸೆ ಉಂಡ್ಯಾ ಆಂಡ ಮದ್ಮೆಗೆ ಸರಿಯಾದ ಜನ ಪೊದು ತಿಕ್ಕೋಡು ಪೊದು ತಿಕ್ಕೊಂಡ ಬದಿಜನ್ನ ಪೊದು ಅವಡ ನಂಗೆ ಅಂಚಿನ ಬದಿ ಓಲ ಜನ ಪೊದು ಉಂಡಾಂದಿ ಅಂತ ತೂನಗ ಏರೇರು ದಾಯ ದಾ ಇನಿ ನಮ್ಮ ಇಲ್ಲ ಕೊಂಚ ಜನ ಬತ್ತೆತ್ತ ಭಾರಿ ಪೊರುಳ್ಳೆ ಆಗೊಂಜಿ ಪೊರುದ ಡ್ರೆಸ್ ಬಾಂಡ ನಮ್ಮ ಯೋಗ್ಯತೆ ಸರಿಯಾದ ಜನ ಯೋಗ್ಯತೆ ಹೆಚ್ಚಿನ ಯೋಗ್ಯತೆ ಉಂಡಾಗಿ ಆ ನಿನ್ನ ಮದ್ಮೆ ಒಲ್ಪುಡೊಂದುಲ್ಲೆ ಆವನಿಕ್ ಒಂದು ಬಂದು ಮಗಲೇಕೇನು ಮಗಲ್ ಪನ್ಪೋಲು ಆಮೇಲೆ ಬೊಡ್ಡಿತ್ತಿನ ಪೂರ ಪೇರು ಪಣ್ಯಾರ ಸಾಧ್ಯಜ್ಜಿ ಎಂಕಿನಿ ಮದ್ಮೆ ಮಲ್ತ್ಕೊರ್ವಾರು ಎಲ್ಲ ಅಲ್ಪ ಜೀವನ ಯಾನತ್ತ ಅನುಭವಿಪನು ಮದ್ಮೆ ದೇಶೋಡಂಕ ಸ್ವತಂತ್ರ ಬಿಡ್ದು ಕೊರಡು ಆಪನ ಪಣ್ಣುಲಿಗೆ ದಯ ಪಂಡೆ ಎಲ್ಲ ಜೀವನ ಹಾಕಲು ಆಯ ಪಂಡೆ ಮೀ ಪಂಡೆ ಮದ್ಮೆ ಅಂಡೆ ಎಲ್ಲ ಆಪನ ಪರಿಸ್ಥಿತಿ ಅಂತ ಯಾರಿಗೆ ಗೊತ್ತು ಐಕೋಸ್ಕರ ಮೇರೆ ಯಾನು ಪರೀಕ್ಷೆ ಮಲ್ಪೆ ಆ ಪುಣ್ಣು ನಾಂಡ ಇರಡ ಪನ್ಪೆ ಬೊಕ್ಕ ಇರ ಮದ್ಮೆ ಮಲ್ತ್ಕೊರಿ ಎರಡ ಯಾವ ಪಣ್ಣದು ಮೊಲು ಆಲ್ನೊಟ್ಟಿ ಆಯನೊಟ್ಟಿಗೆ ಭಾರಿ ಸರಿಗೆಡಿ ವ್ಯವಹಾರ ಮಲ್ಪೋಡು ಆಂಡ ಪರ್ಯ ಸ್ತ್ರೀಯರನ್ನು ಬೇತೆ ದೃಷ್ಟಿ ಇಡ್ತು ಅನ್ನ ಆ ವಿಕ್ರಮಾದಿತ್ಯ ರಾಜೆ ఆయన ಗಂಭೀರತೆಯನ್ನು ಬುಡಂದೆ ವ್ಯವಹಾರ ಮಲ್ತೊಂದಿತ್ತೆ ಮೊಲ್ ಭಾರಿ ಏತು ಸಲಿಗೆ ಹಿಡಿತಂಡಲ್ಲ ಆ ಏತು ಬುಡ ಆತೆಟ್ಟೆತ್ತೆ ಬೇಡ ಎಡ್ಡೆ ವಿದ್ಯೆನ ಕಲ್ಪನೆಗೋಸ್ಕರ ಜನ ವೀಣೆ ಅವು ಒಂದೊಂದು ಕಲ್ಪರ ಆಯ್ ಆಲು ఆయన ಕೋಣೆಗೆ ಬರ್ಪೋದಿಲ್ಲ ಅಂಜನೆ ಅವುಲೇ ಇತ್ತೆ ಏತಿತ್ತಂಡಲ್ಲ ಬೊಲ್ನ ಮನಸ್ಸಿನ ಅರ್ಥ ಮಲ್ತಾನಂದೆ ಬೊಲ್ಲನೆ ಮದ್ಮೆ ಆಲು ಆಯನೆ ಮದ್ಮೆ ಅವಡೊಂದು ಇತ್ತಂಡಲ್ಲ ಆಲ್ ಆಯ ಮಾತ್ರ ಐಕ್ ಆಯನಾತಿಗೆ ಇತ್ತೆ ಬಲೆ ತೋಜಿಂಡು ಬೇರೆ ಗೆನಳಕನ್ನ ಪೊಣ್ಣುಲು ಎದುರು ಬತ್ತಂಡಲ್ಲ ಬೇರೆ ಅರ್ನ ಕ್ರಮಟೆ ಉಲ್ಲೇರತ್ತ ಮಲೇಜಿ ತೂಕ ಬೇರೆ ಜನ ಎಂಚಾನ ಪರೀಕ್ಷೆ ಮಲ್ಪುಗ ಪಂಡದು ತನ್ನ ಮುತ್ತುದ ಸರನು ಬೇ ಜೆಪ್ಪುನಗ ಜೆತ್ತು ನಿದ್ರೆ ಬನ್ನಗ ಮುತ್ತುದ ಸರನು ಆಯನ ಆಲ್ನ ఆయన ತರೆಂಬುದು ಅರಿಟು ದೀದು ಆಲ್ ಪೋಪೋದು ದಾದ ಮಲ್ಪೇರು ತೂಕ ಮನದಾನಿ ಪುಳ್ಯ ಕಂಡ ಆಪಣಾತೆ ಇಂಬಿಯೇ ಕಣ್ಣುಂಚೂರು ಉಜ್ಜೊಂದಿ ಪ್ಲಗನೆ ఆయన ಕೋಣೇಡು ಶನಿದೇವರನ ಪಟ ಉಂಡು ಕಕ್ಕೆದ ಮಿತ್ತು ಶನಿದೇವರು ಕುಳ್ಳುದೇರು ಆ ಪಟದ ಕಕ್ಕೆ ಜೀವಂತ ಆಪುಂಡು ಜೀವಂತ ಅದು ಬತ್ತದು ಇಂಬಿಯನ ತಲೆಂಬುದಡಿ ದಿತ್ತಿನ ಮುತ್ತು ಸರನ್ ಪತ್ತೊಂದು ಪೋಪುಂಡು ಸೀದಾ ನುಂಗುದು ಪಿರಾವು ಪಟ ಅದೇ ಉಂಟುಂಡು ವಿಕ್ರಮಾದಿತ್ಯ ರಾಜಗ್ ಆಶ್ಚರ್ಯ ಇಂದು ನಿಜವಾದ ಅಣ್ಣಂದ ಪಟದ ಪಕ್ಕಿ ಎಂಕೆ ಗೊತ್ತುತ್ತಿಜಿ ಎನ್ನ ತಲೆಂಬುದಟ್ಟು ಪತ್ತು ಸರ ಉಂಡು ಆ ಪಕ್ಕಿ ಜೀವಾಪನು ಜೀವಾದ ನುತ್ತು ಸರ ನುಂಗಿನ ನುಂಗುದು ಪಿರ ಪಟ ಅದೇ ಉಂತೀನಿ ದೇನು ಯಾನು ಎರಡರ ಪಂಡೆ ದುಂಬೆ ಅಂಕಿ ಇತ್ತ ನೆಲಜ್ಜಿ ಯಾನಂದೇನು ಪಂಡಿನ ಅಣ್ಣ ಮರಲೆಂದು ಬನ್ವೇರು ಏರೆರಡ ಪನ್ಪುಡಿದ್ದು ಪನಂದೆ ಕೆಲವು ಸತ್ತಿ ತೂಯಿನೆನ್ನ ತೂವಂದೆ ಪುಲ ಕನಮೆಪ್ಪುಡು ನಮ್ಮ ಮನಿಪ್ಪಂದೆ ಕುಲ್ಲುಗ ಪಂಡ ಕುಲ್ಲೊಂದಿ ಪುನಗ ಪುಳ್ಯ ಕಂಡ ಬತ್ತಲು ಬೋಲು ಅಲ್ಲೊಳಿಕೆ ಬತ್ತುಂಬಿಯನ ತಲೆಂಬುದಟ್ಟು ಕೈಬಾಡಲು ಕೈಬಾಡಿನ ಮುತ್ತು ಸರಜ್ಜಿ ಆಮೇಲೆ ಕಲ್ವೇ ಪಂಡರು ಬತ್ತೆ ನಂದಿ ಚಿಟ್ಟು ದಾದ ಆಮೇಲೆ ಈರು ಪಂಡರತೆ ಮೇರೆ ಮದ್ಮಲ್ ಪೊಲಿಂದು ಈ ಜನ ಜನನೋರು ಮದ್ಮಲ್ ಕೊರ್ತು ಬೇಡ ಎಲ್ಲ ಕರಿಮಣಿಲ ಮಾರ್ದಿ ಅಂಕ ಬೀದಿ ಬಿಕಾರ್ಲಕ ಮಲ್ತದೇರಿಯೇ ಈ ಜನ ಎನ್ನ ಮುತ್ತೋಸರನ್ ಕಂಡನ ಮೇರೆ ಪಂಡಗ ಅಂದಯ ಈ ಮುತ್ತೋಸರ ಕಂಡನ ಬಲನಿಕ್ ಕಲ್ಪ ಬುದ್ಧಿ ನಂಕಿನ ಬೇಗ ಶಿಕ್ಷಕರ್ಪಣ ಅಧಿಕಾರಜ್ಜಿ ನಮ್ಮ ದೇಶದ ರಾಜ್ಯ ಏನಂಚನ ಆ ಚಂದ್ರಸೇನ ರಾಜನ ಬೇಡ ಗುದೂರು ಕೊರ್ಕ ಪಂಡದು ಬ್ಯಾನ್ ಧರಾಳ ಎತ್ತೊಂದು ಚಂದ್ರಸೇನ ರಾಜಡ ದೂರು ಕೊರ್ಪೇರು ಚಂದ್ರಸೇನ ರಾಜೆ ಅಂದ ಬೇಡ ಕೇನ್ವೆ ಅಂದಯ ನಿನ್ನ ತೂನ ಭಾರಿ ಯೋಗ್ಯ ತಲಕ ತೋಜ್ವ ನಿನ್ನ ತೂನ ಕಲವಲಕ ತೋಜ್ಜ ಆಂಡಲ ಈಯ ಚೆಟ್ಟನ ಮಗನ ಮುತ್ತು ಸರನು ಓಲ್ದಿತ್ತ ಪಣ ವಿಕ್ರಮೆ ಪನ್ಪೆ ಇಂದೆ ಯಾನ್ ಇತ್ತಿನ ತೂಯಿನ ಕತೆನ್ ಪನ್ಪೆ ಇಂದೆ ಪಟ ಪಟಡು ಪಕ್ಕಿ ಪಕ್ಕಿ ಜೀವಾಂಡು ಜೀವಾದ ಮುತ್ತು ಸರ ನುಂಗುಂಡು ಇಂದು ಬೊಕ್ಬಿರ ಪಟ್ಟ ಅದೇ ಉಂಟು ಯಾನ್ ತೂಯಿನ ಸತ್ಯ ಯಾನ್ ಸತ್ಯ ಬಂಡ ನಂಬುಜೇನು ಅತ್ತು ಈ ಸತ್ಯವನ್ನು ಅತ್ತು ಸರಿ ಬನ್ನು ಇಂದು ಜೋಕುಲೆ ಕಥ ಬಣ್ಣಿಯರ ಹೊಲ ಚಂದ ಮಾಮೆ ಕನ್ನಡಿ ತೋಜ್ಪಾತ್ ಕವಂಚತ್ ಸತ್ಯವನು ಯಾನ್ ಜೋಕುಲತ್ತು ಓಲ್ದೀತ ಬಣು ಓಲ್ದೀತ ಬಣು ಯಾರಿತ್ತಿರ ಸತ್ಯನ ಭಂಡೆ ಸತ್ಯ ನೀಕು ನಂಬುಜಾರಿ ಅಂದಾನೆ ಮಲ್ಪೋಡು ಅಂದ ಸತ್ಯ ಬನ್ಪು ಜನ ಸತ್ಯ ಬನ್ಪು ಜನ ಏರ ಅವ್ರು ಕಡುಕೇರು ಬರ್ತ್ ಬಾಡ್ಲೆ ಪಂಡದು ರಾಜಾಜ್ಞಾ ಪುಂಡು ಇಂಬ್ಯಾನ ದಹದಾರ ವೈತೊಂದು ಪೋಪೇರು ಕತ್ತಲೆ ಕಾಡು ಭಯಂಕರವಾನ ಜನ ಕಾಡು ಇಂಬ್ಯಾನ ಒಂಜಿ ಕೈಲೊಂಜಿ ಕಾರ್ಲ ಕಟ್ ಬಾಡುವೇರು ವಿಕ್ರಮಾದಿತ್ಯ ರಾಜ ಗಳಗಳ ಕಂಡುಡು ನೀರು ಜಪ್ಪು. ಅಯ್ಯೋ ದೇವರೇ, ಓ ಶನೀಶ್ವರ ದಯಗಂಕಿ ನಮ್ಮನ್ನ ಕಷ್ಟ ಕೊರ್ಪಾರು. ಒಂಜಿ ಕೈಲ ಒಂಜಿ ಕಾರ್ಲ ಪೋಂಡ ಮತ್ತು ಜಾಯನ್ನ ಜೀವನ ದೀವಡಿತಿಂಡು ಎನ್ನ ತರೆನೇ ಕಡ್ತು ಒಲಿತಿಂಡು ಶನೀಶ್ವರ ದಯಗಂಕಿ ನಮ್ಮನ್ನ ಕಷ್ಟ ಕೊರಿಯಾರು ಇತ್ಲ ಇರೆ ಪೊರ್ಲು ತೋಡಿತಿಂಡ ಶನೀಶ್ವರ ಪಂಡು ಗಳಗಳ ಕಣ್ಣು ನೀರು ಜಪ್ಪುಂಡು. ಶನಿದೇವರ ಪೊಗರಿಯನ್ನು ಸುರುಮಲ್ಪೆ ನೀಲಾಂಜನಗಿರಿ ಪ್ರಖ್ಯವು ರವಿಸೂನು ಮಹಾದ್ಯುತಿವು ಛಾಯಾ ಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೀಶ್ವರಂ. ಓ ಶನೀಶ್ವರ ದಾಯಗಂಗೆ ನಮ್ಮನ್ನ ಕಟ್ಟುವರಿಯಾರು ಎನ್ನ ಈ ನಮ್ಮನೆ ಪೊರ್ಲು ತೂವಡಿತಿಂಡ ಒಂಜಿ ಕೈಲ್ಲ ಒಂಜಿ ಕಾರ್ಲ ಕಡ್ಪುನೆದ್ದು ಎಂತನ ರಾಜ್ಯದ ಒಂಜಿ ಪೊಣ್ಣು ಮಗಲೇನು ಬಯಕೆ ಅದು ಅಮ್ಮೆ ಅಮ್ಮೇರು ಲೆತೊಂದು ಪೋಬಂದಿತ್ತೆ ಬಂಜಿನಾಲು ಪೊಣ್ಣುನು ಲೆತೊಂದು ಪೋನ ಕಾಡ್ದ ನಾಡು ಪೋನಗ ಈ ಸಾಧ್ಯೆ ಬರುಡಿತ್ತುಂಡು ಗಾಡಿಗನ ಗಾಡಿಗೆ ಲೆತೊಂದು ಪೋಪಿದಾಯನ ಮಗಳೇನು ಮೂಲಿಯರ ಬುಲ್ಪುರ ತೋಜಿಂಡು ಮಗಲ್ ಪನ್ಪೋಲು ಅಮ್ಮೇರೆ ಏರ ಒಂಜಿ ಕಾಡು ಬುಲ್ಪುರ ತೋಜಿಂಡತ್ತೆ ಏರು ತೂಕ ಪಣ್ಣದು ಆ ಪಣ್ಣಗ ಅಮ್ಮೆ ಬನ್ಪೆ ಬಂಜಿನಾಲ್ ಬರ್ಪುನ್ ಬಡ್ಚಿ ಯಾನಿಯರು ತೂದು ಬರ್ಪೆ ಪಂಡ ಅಮ್ಮೆ ಪೋ ತೂಪೆ ತೂನಗ ಮಗಳೇ ಅವು ರಾಜ್ಯರ ಕಲ್ವೇರು ಪಂಡದ ಕತ್ತಲೆ ಕತ್ತಲೆ ಕಾ ಭಯಂಕರ ಆಡ್ರು ಪಾಡ್ದು ఆయన ಕೈಲ ಕಾರ್ಲ ಕಟ್ತಿನ ಒಂಜಿ ಏರ ಜನ ಅಮ್ಮೇರೆ ಎಂಕ ತೂಡು ಪಂಡ್ ಬರ್ಪು ತೂನಗ ಏರು ಮೊಲ್ ಬರ್ಪೋದು ಓದೆವರೆ ಶಂಕಲ್ಲ ವಿಕ್ರಮಾದಿತ್ಯ ರಾಜರು ಎಂಕ್ಲೇನ್ ಜೋಕುಲ್ಲಗ ತೂಯಿನಂಚಿನ ರಾಜ್ಯರಿಗೆ ಈ ನಮ್ಮನೆ ಪರಿಸ್ಥಿತಿ ಏರ್ ಕೊರತೀನಿ ರಾಜರೇರಿಗೆ ದಾಯಗಿಂಚಾಂಡು ಈರ್ನ ಒಂಜಿ ಕೈಲ ಒಂಜಿ ಕಾರ್ಲ ಈ ನಮ್ಮನೆ ಆಂಡು ಈ ರಿಜ್ಜಾಂದೆ ಅವ್ರ ಜನಕ್ಕಲು ಎತ್ತೆತೋ ಯಾಗ ಹೋಮ ಮಲ್ಪೋಡು ಬಂದು ರಾಜ ರಾಗ ಜಗತ ಎತ್ತುಂಡು ಈರ್ನ ರಾಜೋಡು ಕಲ್ವೇರು ಕಾಲ್ಕೇರು ಮೋಸಗಾರರು ವಂಚಕೇರು ಪುರು ಜಿಂಜಿದುಲ್ಲೇರು ಜೋಕುಲಗ ಎಂಕಲಂಚ ಎಂಕಲೇನು ಸಾಂಕೊಂದಿತ್ತಿನ ಈರು ಮೂಳ್ತುನಗ ಈ ನಮ್ಮನೆ ಉಳ್ಳರು ರಾಜರೇ ದಾಯಗಿರಿಗಿಂಚ ಆತಂಡು ಪಣ್ಣಗ ವಿಕ್ರಮ ರಾಜ್ಯ ಬನ್ಪೆ ಅಪ್ಪೆ ಎನ್ನ ಕಷ್ಟ ಸುಖ ಈ ಕೇನ್ಲ ಕೇನಡ ದಾಯ ಪಣ್ಣಗ ಎನ್ನ ಕಷ್ಟ ಸುಖ ಕೇಣ ರಾಜ ದುಂಬೆ ಎನ್ನ ಕೈ ಕಾರ್ ಕಟ್ತರಗನೆ ಎರಡು ವಿಚಾರ ಮಾಡ್ತೀನ ಏರ್ಲ ನುಪ್ಪು ನೀರು ಕೊರ್ರ ಬಲ್ಲಿಂದ ಪಡ್ತೇರು ಈ ಬಂಜಿನಾದ ಪಂಜವು ಬೇತೆ ಎನ್ನ ನೆತ್ತೆರ್ತು ವಚ್ಚಮ್ಮ ಈ ಪೋಲ ಪಂಡು ವಿಕ್ರಮಾದಿತ್ಯ ರಾಜ ಅಲ್ಲೇನು ಪಣ್ಣಗ ಇಜ್ಜಿ ರಾಜರೇ ಏತೇ ಕಷ್ಟ ಅವಡು ಯಾನೀರೆ ಎನ್ನ ಬಡಪತ್ತಣ್ಣ ಮಜ್ಜಿ ಎನ್ನ ಅಮ್ಮೇರ್ನ ಇಲ್ಲಡೆ ಲತ್ತುನ್ ಪೊಪ್ಪೆ ಪಂಡದು ಯಾನ ರಾಜ್ಯ ಎಡ ಕೇಂಡದೆ ಬರ್ಪೆ ಪಂಡದು ಆ ರಾಜ್ಯ ಎಡ ಕೇಂಡದು ಬನ್ನಗ ರಾಜ್ಯ ಬರ್ಪೆ ಬೋಲೆ ಬಡ ಬಣ್ಣ ತಂದು ಬೋಲೆ ಬನ್ಪೆ ರಾಜನ ಆ ವಿಕ್ರಮಾದಿತ್ಯ ರಾಜನು ತನ್ನ ಇಲ್ಲಡೆ ನೆತ್ತೊಂದು ಬರ್ಪೋಲು ಬತ್ತದು ಆ ಗಾಡಿಗಮ ಪೊರುಳು ಶುಶ್ರೂಷೆ ಮಲ್ಪೋಡು ಆಂಡ ಧರ್ಮಕ್ಕೆ ಮನಸ್ಸು ಮಲ್ಪರೆಂಬಾಗ ಇಷ್ಟ ಇಜ್ಜಿ ದಾಯ ಪಂಡಗ ಮುಗುಲೇ ಬಡಪತ್ತು ಉಳ್ಳೇರು ಮುಗುಲ್ನ ಬಡಪತ್ತೆಟ್ಟಿ ಯಾನ್ಲ ಯಾಯ ಮುಗುಲೆ ಪಾಲಾವಡು ಎಂಗ್ ದಾದಾಂಡ ಬೇಲೆ ಕೊರ್ಲೆಕ್ಕ ಪಂಡಗ ಆಲ್ ಪನ್ಪೋಲು ಬಾಣಿಗನ ಬಂಜಿನಾಲ್ ಪಂಜೋ ಬನ್ಪೋಲು ಈರೆ ದಾದ ಬೇಲೆ ಕೊರ್ಪುಣು ದೀಪಕ ರಾಘವಂಡ ದೀಪಲು ಹೊತ್ತೊಂದಿತ್ತುಂಡು ನಾಗಭರಣ ರಾಗ ಮಗವಂಡ ರಾಗಲು ಪೂರ ನರ್ತೊಂದಿತ್ತುಂಡು ಅಂಚಿನ ವಿಶೇಷವಾಂಚನ ಸರಸ್ವತಿನ ಸಿದ್ಧಿತ್ತಿನಂಚಿನ ಆ ವಿಕ್ರಮಾದಿತ್ಯ ರಾಜೆ ತಾನು ಪೊರ್ತುಬಾಯರಿಗೋಸ್ಕರ ಪದ್ಯನ ಪಡೊಂದಿತ್ತಿಗೆ ಅವೇ ಪೊರ್ತುವು ಈ ಶಿಕ್ಷಕರನ ರಾಜನ ಮಗಲ ಸಂತಸೇನನ ರಾಜನ ಮಗಲಾನಂಚಿನ ಚಂದ್ರಾವತಿ ಆಲು ಉಪವನಕ್ಕೆ ಬರ್ಪೋಲು. ಚಂದ್ರಸೇನನ ಪುತ್ರಿ ಚಂದ್ರಾವತಿಯು ಸಖಿಯರ ಮೇಳದೊಂದಿಗೆ ಸರಸವಾಡುತ್ತಾಲಿ. ಚಂದ್ರದೇವನ ಮಗಲಾಯನ ಚಂದ್ರಾವತಿ ತನ್ನ ಉಪವನಕ್ಕೆ ಬರ್ಪಲು ತನ್ನ ಉಪವನಡು ಜ್ಯೋತಿರ್ಲ ಪಟ್ಪ ಜ್ಯೋತಿರ್ಲಕ್ಕೇನು ಜೋಸ್ತಿಲೆ ನಂಗೆ ಅರಮನೆಟ್ಟು ತುಯಿನೇ ತುವೋಡು ಪೋಯಿನಡೇ ಪೋಡು ಎಪೋಲ ಇತ್ತಿರಡೆ ಇಪ್ಪನು ಆಂಡ ನಮ್ಮ ಪರಿಸ್ಥಿತಿ ಅಂಚಾರ ಬಲ್ಲಿ ಅರಮನೆತ ಉಪ ಎಪೋಲ ತುಯಿನೇ ತುಂಡನ್ ದಾದ ಸ್ವಾರಸ್ಯ ಉಂಡು. ಐಕೋಸ್ಕರ ನಮ್ಮ ಈ ಉಪವನಕ್ಕೂ ಬೈದ ಉಪವನದ್ದು ಜಾಜಿ ಸೂಜಿ ಮಲ್ಲಿಗೆ ಸೇವಂತಿಗೆ ಅಂದೇನು ತೂನಗ ನಂಗೆ ಬಹಳ ಖುಷಿ ಆಪುಂಡು. ಆ ರಡ್ಡು ಹಂಸ ಪಕ್ಷಿಳು ನೀರುಡು ತೇರೊಂದು ತೂನಗ ನಂಗೆ ಭಾರಿ ಖುಷಿ ಆಪುಂಡು. ಅಂದ್ಯ ನಮ್ಮ ಪ್ರಾಯಬಣ್ಣರ ಪುನ್ನುಳಿ ದಾದಾ ಒಡಿಯ ಮದ್ಮೆ ಆಡತ್ತ ಎಂಕಲ ಮದ್ಮೆ ಆಡು ಒಂದು ಉಂಡ್ಯ ಆಂಡ ದೇವೇರು ಬ್ರಹ್ಮದೇವೇರು ಸೃಷ್ಟಿ ಮಲ್ಪಂಗನೆ ಪೊಣ್ಣುಲೆ ನಾಚಿಗೆ ಪಣ್ಣು ಗೋಡೆಡು ಸೃಷ್ಟಿ ಮಲ್ತೆಗೆ ಆಂಡ ನಂಗೆ ಕೇರಳು ಒಂದು ಆಸಪು ಅಥವಾ ಯಾರು ಕೇಂಡೆಂದ ಆಂಡಲ ಎನ್ನ ಅಮ್ಮೇರು ಶೂರಿನ ವೀರಿನ ಧೀರನ ಇಂಚಿಂಚಿನಗಲೇನೆ ಎಂಕಲೆ ಮದ್ಮೆ ಮಲ್ತು ಕೊರುವೇರು ಎಂಕ ಅಂಚಿನ ಪೂರ ಎಂಕ ಇಜ್ಜಿ ಎನ್ನಲ ಒಂಜಿ ಶಪಥ ಉಂಡು ಜೋಸ್ತಿಲೆ ದಾದಕ್ಕೆರೆ ಎನ್ನ ಶಪಥ ಜೋಸ್ತಿಲು ಕೆನ್ಮೇರು ದೀಪಕರಾಗನ್ ಪಂಡದ ದೀಪನ್ ಬೆಳಗವು ನಾರೆ ಎನ್ನಾರು ಏನನು ಬೆಳಗವು ನಾರೆ ಎನ್ನಾರು ಎಂಗಲ ಹಿರಿಯಕಲ್ ಪನ್ಪೇದೇರು ಇಂದ ಈ ಉಪವನತ ದೀಪೋಳು ಪುರ ಉಂಡತ್ತ ಅವು ದೀಪಕರಾಗ ಪಂಡ ಮಾತ್ರ ಪೊತ್ತುನಿಗೆ ಯಾನ ಪನಕನೇ ಒಂಜಿ ಸಂಕಲ್ಪ ಮಲ್ತೊಂದೆ ಏರ ಆ ದೀಪಕರಾಗನ್ ಪಣ್ಪೇರ ಏರ ಆ ದೀಪಕರಾಗನ್ ರಾಗ ಪಂಡದೆ ಆ ದೀಪನು ಪೊತ್ತಾವೇರ ಅಂಚಿನಕಲೇನೆ ಪದ್ಮ ಅವಡುಂದು ಯಾನುಲ್ಲೆಯ ಅಂಚ ಆ ಕಾಲ ಏಪ ಬರ್ಪುಂಡಾದ ಅನ್ನ ಏ ಪಂಚಿನ ಯೋಗ ಕೂಡ್ದು ಬರ್ಪುಂಡಾದ ಅನ್ನ ಅಥವಾ ಎಂಕ ಆ ಯೋಗ ಉಂಡ ಇಜ್ಜದ ಅನ್ನ ಪಂಡದು ಪಂಡದು ಇಪ್ಪನೆ ಅಲಯ ತೂಲಯ ಪೂರ ದೀಪೋಲು ತನ್ನಾತಿಯ ಪೊತ್ತೊಂದುಂಡು ದಯ ಜೋಸ್ತಿಲೆ ಏರ ಒಂಜಿ ದೀಪಕರಾಗ ಪಂತೇರು ಯಾನ್ ಪಳ್ಳಕನೆ ಪೊತ್ತು ಸರಿಯಾಂಡ್ಯ ದಯ ಒಂಜಿ ಪಗಾರ ಮಲ್ಪರ ಆ ದೀಪಕರಾಗ ಒಲ್ತು ಬತ್ತನು ಕೇನೊಂದು ಅಡೆ ಪೋದು ಏರೊಂದು ತುದು ಬರ್ಪರ ಅನ್ ಕೆಣಗ ಅಕ್ಕೆರೆ ಅಂಕ ತುದು ಬರ್ಪ ಪಂಡ ಜೋಸ್ತಿಲು ಪೋಪೇರು ವಿಕ್ರಮಾದಿತ್ಯ ಆಗ ಪೊರ್ತು ಬಾಯರಿಗೋಸ್ಕರ ಪದ್ಯ ಪಡೊಂದಿತ್ತೆ ಈ ಜೋಸ್ತಿ ಬತ್ತೆ ಆ ಏನ ಅಕ್ಕೆರೆ ಅವು ಏರು ಗೊತ್ತುಂಡೆ ಈರ್ ನಮ್ಮಿರಾನಿ ಕಲ್ವೆ ಪಂಡದು ಕೈಲ ಕಾರ್ಲ ಕಟ್ತೆತ್ತ ಆಯ್ ನಟ್ಟುನಗಲ ಉಡೆ ಆಯ್ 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 ಪನೊಡಿ ಅಂಚ ಪಣೊಚ್ಚಿ ಆಡ ಸರಸ್ವತಿ ಜ್ಞಾನ ಉಂಡು ಸರಸ್ವತಿ ಲಕ್ಷಣ ಉಂಡು ಅರೆ ನಮ್ಮ ಇಲ್ಲಾದ ಪಲ್ಲಕ್ಕಿನ ಕೊಣತದು ಅರೆ ನಿನ್ನ ಕೋಣಿಡೆ ತುಂಬರ್ಪರ ಜೋಸ್ತಿಲೆ ಅಕ್ಕೆರೆ ಒಂಜಿ ಪಾತೆರ ಎಂಕಲ್ಲೇ ತುಂಬರ್ವ ಅಂಡ್ ಈರ್ ನಮ್ಮೇರ್ ಬಂತೇರು ಏರಾರೇನು ಚಾಕ್ರಿ ಮಲ್ಪೇನ ಆಗ ಶಿಕ್ಷೆ ಕೊರ್ಪೆ ಅಂದು ಎಲ್ಲ ಎಂಕಲೆನ್ ತಿಕ್ಕಾದ ಬಾಡಿಯರ ಬಲ್ಲಿ ಅವ್ಯ ಅರ್ಥವನ್ವೇ ನಿಖಲ್ ಎಲ್ಲ ಅಮ್ಮೇರೆ ಯಾನ್ ಬೋಡ ಅಂಚ ಮನ್ಪೆ ನಿಖಲ್ ಎಂಕಲೆ ತುಂಬರ್ಪರ ಹಾಕಿ ಆಯನ ಪಲ್ಲಕ್ಕಿಲಿ ತುಂಬೋದು ಆ ವಿಕ್ರಮಾದಿತ್ಯ ರಾಜನು ತನ್ನ ಕೋಣೆಗೆ ತುಂಬರ್ಪೋದು ಚಂದ್ರಸೇನೆ ಪೊರ್ಲುಡಾಡ ವಿದ್ಯೆ ಪೂರಾ ಕಲ್ತದು ಎಡ್ಡರಿತ ವಿದ್ಯೆಯನ್ನು ಕಲ್ತೊಂದು ಆಗ ಪೊರ್ಲುಡೆ ಶುಶ್ರೂಷೆ ಮಲ್ಪೋಲು ಆಯನ ಕೈಕ್ ಕಣ್ಣು ಗೋರಾಂಚನ ಮರ್ದನು ಪೂರ ಅರ್ಥದ ಬಾಡ್ದು ಆಯನ ಶುಶ್ರೂಷೆ ಮಲ್ತೊಂದು ಇಪ್ಪೋಲು ಅವೇ ಪರ್ತುಗು ಚಂದ್ರಸೇನ ರಾಜೆ ಬೋಲ್ ನಮ್ಮೇರು ಆಲೋಚನೆ ಬರ್ಪೆ ಮಗಳೆಂತು ಒಂದೇತೋ ದಿನಾಂಡು ಇನಿಯಾನ್ ಮಗಳೆಂತು ವರಪೋಡು ಪಡೆದು ಆ ಮಗಳ ಕೋಣೆಗೆ ಮನ್ನಗ ಮಗಳು ಏರನ್ಯಾನ್ ರಾಜ್ಯದ ಪಿದಾಯ್ ಮಾಡ್ದೇನ ಕಲ್ವೆ ಪಡೆದು ಶಿಕ್ಷೆ ಪಡೆದು ಕೊಡ್ತೇನ ಆಯನೇ ಮೂಲು ಕೊಡತ್ತದ ಮೂಲು ಕೋಣೆಡು ಶುಶ್ರೂಷೆ ಮಲ್ತುವುದ ಮಗಳೇ ದಾನ ಮಲ್ಪುಣಿ ದಾನ ಮಲ್ತ ಊರ್ಗಿಡಿಯ ಉಪದೇಶ ಮಲ್ತಾನೆ ಯಾನೇ ಇನಿ ಬೊಡ್ಚಾಂದ ಪಾತ್ರೆಗೆ ನೋಡಕ ಬಲ್ತಾನ ದಾದ ಮಲ್ತ ಯಾನ್ ಏರೆ ಉಪ್ಪು ನೀರು ಕೊರ್ರ ಬಲ್ಲಿ ಇನ್ನೇರನ್ ಪಿದಾಯ್ ಮಾಡ್ದೇನ ಆಯನೇ ಕೊರತ ಆಡನೇ ಇದ್ದ ಪಾದಕ್ಕೆ ಏನುಲ್ಲನ ಆಯನೇ ಚಾಕ್ರಿ ಮತ್ತೊಂದುಲ್ಲನ ಎಂಚಿನ ಮಲ್ತ ಅಂತ ಬಣ್ಣಗ ಮೂಲ ಮಗಲ್ ಲಕ್ಕದಂತವಲು ಅಮ್ಮೇರೆ ಈರೆಂಚಿನ ಅಮ್ಮೇರಿಯೆ ಈರೆಂಚಿನ ರಾಜೆ ಎಂಚಿನಗಲೇ ಶಿಕ್ಷೆ ಗುರಿಯರಿ ಒಂಜಿ ಜನತ ಒಂಜಿ ಕೈಲ ಕಾರ್ಲ ಕಡ್ಪುರೇದು ಬೇತಿದಾರಲ ಇರಿ ಶಿಕ್ಷೆ ತೋಜಿಜ್ಜ ಇಂಬೇರೆ ತೂನ ಕಂಚ ತೋಜಿಂಡ ಒಂಜಿ ಮೋನ ಜನತ ಮೋನೆ ತೂನ ಕಣ್ಣು ತೂನಗನ ಎಂಚಿನ ಜನ ಅಂತ ಗೊತ್ತಾಪುಂಡು ಬೇರಡ ತೂನಗ ಇರ ಕಳವತ್ತ ವರ್ಚಸ್ಸುಂಡ ಬೇರನ ಮೋನೆ ತೂನ ಕಳವತ್ತ ತೋಜಿಂಡೇರಿಗೆ ಇಂಚಿನಗಲೇ ಶಿಕ್ಷೆ ಗುರಿ ಅರ್ಥ ಈರೆಂಚಿನ ರಾಜ್ಯ ಪಂಡ ಅಮ್ಮ ಮಗಲು ಲಡಾಯಿಸುರು ಲಡಾಯಿ ಶುರುವಾಯಿತು ವಿಕ್ರಮಾದಿತ್ಯ ಕೂಡ ಪೋಡಿಗೆ ಬೀಜಿನ ಕತ್ತಿ ಈ ಕತ್ತಿನ ನನ್ನ ಮುಕುಲೇರು ಸರೋಜಿನಾಡ ಅಂಚಿನ ಕತ್ತಿನ ಮೇಲೆ ಒಂದು ಕತ್ತಿ ಒಲ ಉಪಯೋಗ ಬರ್ತೇನಲ್ಲ ಎನ್ನ ಒಂಜಿ ಒಂಜಿ ಕೈಲ ಒಂಜಿ ಕಾರ್ಲ ಕುಡೊಂಜಿ ಪೋಪುನ ಪರಿಸ್ಥಿತಿ ಒಂದು ದಾದ ಕತೆ ದಯ ಮುಕುಲು ಲಡಾಯಿ ಮತ್ತೊಂದು ಎನ್ನೈತೆ ಎನ್ನ ಮಿತ್ತು ಕೋಪ ಮತ್ತೊಂದು ಅಯ್ಯೋ ದೇವರೇ ಶನೀಶ್ವರ ನನ್ನ ಮುಕುಲ ಕೋಪ ಇತ್ತಿನ ಕೈಲ ಕಾರಿನ ಕಡ್ಪ ಪರಿಸ್ಥಿತಿ ನಿನ್ನ ಓ ಶನೀಶ್ವರ ಪಡೆದು ಗಳಗಳ ಕಣ್ಣನ್ನು ನೀರು ಜತ್ತೊಂದು ಆನಂದ ಭಾಷ್ಪೋಡು ಭಗವಂತನ ಮನಪೂರ್ವಕವಾದ ಧ್ಯಾನ ಮಲ್ಪೆ ಶನೈಶ್ಚರೋ ರಾಶಿತೋ ರಾಶಿಮೇತಿ ಶನೈರ್ಗೋಗಮನಂ ಚೇಷ್ಟಿತಂ ಚ. ಓ ಶನೈಶ್ಚರ ದಾಯಿಗಂಕಿ ನಮ್ಮನೆ ಕಷ್ಟಗಳು ಎನ್ನಾತಿ ಯಾರು ಪಾಪದ ಇಲ್ಲಲ್ಲ ಅಣ್ಣ ಗಾಡಿಗರಿಲ್ಲ ಅಲ್ಲಿ ಪೊರ್ಲುಡೆ ಒಣಸು ಮಲ್ತದಿತ್ತೆ ಈ ಶ್ರೀಮಂತರ ಇಲ್ಲಡೆ ಮತ್ತು ಕೂಡ ಎಂಕ್ ಹಿಂಸೆ ಕೋಪ ಅಸೂಯೆ ಎಂದುವೇ ಬರ್ಪಳಕ್ ಮಲ್ತು ಕೊರಿಯಾರ ಶನೈಶ್ಚರದೇ ಬೇರೆ ದಾಯಿಗೆ ನಡೆ ಅನ್ನ ಈ ನಮ್ಮನೆ ಮಕ್ಕಳೇ ಅಮ್ಮೆ ಮಕ್ಕಳು ಲಡಾಯಿ ಮಲ್ಪರ್ ದಾಯ ಕಾರಣ ಆತಾರೆ. ಓ ಶನೈಶ್ಚರ ಯಾರ ರಕ್ಷಣೆ ಮಲ್ಪಲೆ ರಕ್ಷಣೆ ಮಲ್ಪಲೆ ಬಂದು ಗಳಗಳ ಕಣ್ಣಡು ನೀರು ಜತ್ತೊಂದು ಪುನಗ ಎದುರ್ದು ಶನಿದೇವಿ ತೋಜುವೆರು ವಿಕ್ರಮಾದಿತ್ಯ. ಧೀ ಧೀರ ಹೆದರಾದಿರು ಖಂಡವನಿಗ ಧೀರ ಹೆದರಾದಿರು ಧೀರ ಹೆದರಾದಿರು ಖಂಡವನಿಗ ಧೀರ ಹೆದರಾದಿರು ಧೀರ ನಿನ್ನಯ ಭಾವ ಭಕ್ತಿಗೆ ಮೆಚ್ಚಿ ನಾನು ವರವ ಕೊಡುವೆನು ಧೀರ ಅಹ ಧೀರ ಓ ಧೀರ ಧೀರ ವಿಕ್ರಮಾದಿತ್ಯ ಪೋರ್ಪಡಮ್ಮ ಪೋರ್ಪಡ ವಾ ಒಂಜಿ ರಾಜ್ಯದ ಐಶ್ವರ್ಯವನ್ನು ಗಮನಿಸಿ ಅಹಂಕಾರಡು ಮೆರೆನಗ ವಾನಿ ಪರಿಸ್ಥಿತಿ ಕಟ್ಟ ಬರಳು ಪ್ರಪಂಚವು ತೋಜಾವಡತಂದು ಐಕೋಸ್ಕರ ನಿನ್ನ ಮುಖಾಂತರವಾದ ಪ್ರಪಂಚವು ಗೊತ್ತಾವಡು ಏತಮಲ್ಲ ಧನಾಂಡಲ ದೈವ ದೇವರದ್ದು ಮಿತ್ತಿಂಜಿನ ಪಾತ್ರ ಬಲ್ಲಿ ಪ್ರಪಂಚ ಪಾತ್ರ ಪ್ರಪಂಚವು ಗೊತ್ತಾವಡು ಪಂಡದು ನಿಕ್ಯಾನಿ ಶಿಕ್ಷೆ ಕೊರಿಯೆ ಆರಿದ ಕಾಲೋಡು ಮಾವುತಾದ್ವತ್ತು ನಿಕ್ಕ ಮುದುರೆನ ಮಾರಿನ ಯಾನೆ ಕಲ್ವೆರಾದ್ವತ್ತು ನಿನ್ನ ಕಿರೀಟ ಬಂಗಾರ ಕಂಡೊಂದು ಪೋಯಿಲ್ಲ ಯಾನೆ ಪಕ್ಯಾದ ಆಲೆದ ತರನು ಕಂಡದು ಪೋಯಿನಲ್ಲ ಯಾನೆ ಮಾತ್ರತ್ ರಾಜ್ಯಕ್ಕೆ ಆಜ್ಞೆ ಕೊರ್ನಲ್ಲ ಯಾನೆ ಕಡುಕೇರ್ಲಕ ಬತ್ತನಲ್ಲ ಎತ್ತು ಒಯ್ತಂದು ಪೋಯಿನಲ್ಲ ಯಾನೆ ಒಯ್ತಂದು ಬೋದು ನಿನ್ನ ಮಂಜಿ ಕೈಲ್ಲ ಕರ್ಣ ಕಡ್ತಿಲ್ಲ ಯಾನೆ ವಿಕ್ರಮಾದಿತ್ಯ ಎನ್ನ ಪರೀಕ್ಷೆಡು ಪೂರ ತೇರ್ಗಡೆ ಹೊಂದ್ಯಾಯಿ ಪೋಡ್ಪಡ ಎನ್ನೆಡ್ದವರ ಕಷ್ಟಪತ್ತು ನಷ್ಟಪಟ್ಟು ಆಲೋಚನೆ ಮಲ್ಪಡ ದಾಲ ಬೋಡುವರ ಕೇನ್ ಪಣದು ಶನಿದೇವರಿ ಕೇಳಗ ವಿಕ್ರಮಾದಿತ್ಯ ಬನ್ಪೆ ಸ್ವಾಮಿ ಎಂಕ್ ದಾಲ ಎಂಕ್ ವರ ಕೊರ್ಪರ್ನಣ್ಣ ನಳಕ ಏರೆಗ್ಲ ಇರ್ನ ದಶೆಟ್ಟು ಕೈಕಾರ ಪೋಪಿಲಕ ಮಲ್ಪೊಡ್ಚಿ ಒಂಜಿ ಯಜಮಾನ ಕೈಕಾರ ಶನಿದೇಶೆಟ್ಟು ಪೋಣದಂಡ ಬಡದಿ ಹೋಗ್ಲ ಕಥೆ ಎಂಚ ಅಕಲವಕ್ಕ ಜೀವನ ದೆಪ್ಪನೆಂಚ ಅಥವಾ ಇಲ್ಲನೇ ಸಾಂಕೋಚ ಒಂಜಿ ಬಡದಿನ ಒಂಜಿ ಪೊಣ್ಣುನ ಕೈ ಕಾರು ಪೋಣದಂಡ ಆ ದೇಶೆಟ್ಟು ಅಕಲ ಬೊಕ್ಕ ಮಿತ್ತ ಜೀವನ ಎಂಚ ಇಂಚ ಇಪ್ಪುನಗ ಏನಳಕನ್ನ ರಾಜ್ಯಕ್ಕೆ ಇಂಚಿನ ಅನುಭವತ್ತನ್ನು ನಾನು ತೆರಿಯೊಂಡೆ ಇಂಚ ಏರೆಗ್ಲ ಆಯಿರು ತೊಂದರೆ ಕೊರೊಚ್ಚಿ ಭಗವಂತ ಪಣ್ಣಗ ಶನಿದೇವರಿಗೆ ಬಹಳ ಖುಷಿಯಾಂಡು ರಾಜ ದೆಟ್ಲ ನಿನ್ನ ಧರ್ಮನ ಒರಿಪಾಯ ನಿಕ್ಕು ಕಷ್ಟ ಬತ್ತಂಡಲ್ಲ ಬಾಕಿದಕಲ್ನ ಕಷ್ಟನೇ ಈ ಪರಿಹಾರ ಮಲ್ಪಡು ಒಂದು ಕೇಂಡ ನಿನ್ನ ಧರ್ಮ ಇಟ್ಟನೆ ಒರಿಂಡು ಈ ಎಂಚಿನ ಪ್ರಾರ್ಥನೆ ಮಲ್ಪು ಅಂದಿತ್ತುಂಡು ನಿನ್ನ ಪ್ರಾರ್ಥನೆಳ ಧರ್ಮ ಕೃಪಾ ಪ್ರಕಾರವಾದೆ ಉಂಡು ಇಂದಾ ಎನ್ನೆಡ್ದವರ ನಿಕ್ಕು ಪಂತೋಲಿ ಕೈ ಕೊರ್ಲೆ ಕಾರ್ ಕೊರ್ಲೆ ಪೋಯಿನ ರಾಜ ಕೊರ್ಲೆ ಕಿರೀಟ ಕೊರ್ಲೆ ವಜ್ಜದ ಆ ಕವಚ ಕೊರ್ಲೆ ಎಂದು ಪುರಕು ಎಂದೊಲಿತ್ತುಂಡು ಈ ಏನು ವೈನ ಕೇಂಡಿಜ ಇಂದಾ ಎನ್ನೆಡ್ದವರ ನಿಕ್ಕು ಕೈ ಪೋಂಡು ಕಾರ್ ಪೋಂಡು ಎನ್ನಡ ಎನ್ನ ಬಾಣೋಡ್ದವರ ನಿನ್ನ ಕೈನು ಬಿಟ್ಟೆ ನಿನ್ನ ಪೋಯಿನ ಕೈ ಬರಡು ಪಣ್ಣಗ ಒಂಜಿ ಕೈಲ ಒಂಜಿ ಕಾರ್ಲ ಬರ್ಪುಂಡು ರಡ್ಡು ಕೈಟ್ಲ ವಿಕ್ರಮಾದಿತ್ಯ ಶನಿದೇವರಿ ಸಾಷ್ಟಾಂಗ ನಮಸ್ಕಾರ ಮಲ್ಪಿ ವಿಕ್ರಮ ತೂಲೈನ ಚಮತ್ಕಾರಣ ಪಣ್ಣಗ ಆ ಚಂದ್ರ ಆ ನಂದಿ ಶೆಟ್ಟರ್ ನಮಗಾಲು ಬರ್ತೊಂದು ಬರ್ಪೋಲು ಅಮ್ಮೇರೆ ಮುತ್ತದ ಸರ ತಿಕ್ಕೊಂಡು ಪಕ್ಕಿ ಬಿತ್ತು ಪಿದಾಯ್ ಬಾಂಡು ಆ ಜನ ಪೊಕ್ಕಡೆ ನಮ್ಮ ದೂರ್ವಾಡ್ನಿ ಆ ಜನ ಎಡ್ಡೆ ಜನ ಓ ದೇವರೇ ಎಂಗ್ ಚಂದ್ರಸೇನ ತೋಜು ನಿಂಚಿನ ಜನಕ್ಕೂ ನಾವು ಶಿಕ್ಷೆ ಗುರಿಯ ಸ್ವಾಮಿ ತಪ್ಪಾಂಡು ಈರು ಇಂಗ ಬೋಡಾಂಚಿನ ಕವಚ ವಜ್ರ ಕಿರೀಟ ಪುರ ಪುರುಳುಡೆ ತೋಜಕ ಶನಿದೇವರು ಮಾಡ್ತೇವೆ ರಾಜ ಲಕ ತೋಜೆ ಚಂದ್ರಸೇನಗ ಆಶ್ಚರ್ಯ ಆಹಾ ಎಂಚಿನ ಮಂಜಿ ರಾಜೇರು ಬೇರೆ ವಿಕ್ರಮಾದಿತ್ಯ ರಾಜೇರು ಬೇರೆ ಕಿಂತ ಶಿಕ್ಷಕರೇನ ರಾಜ ತಪ್ಪಾಂಡು ಪಂಡದು ಚಂದ್ರಸೇನ ರಾಜ ರಾಜೇ ವಿಕ್ರಮಾದಿತ್ಯಗೆ ನಮಸ್ಕಾರ ಮಾಡ್ಪಿ ರಾಜ ಬನ್ಪೆ ಎನ್ನಲ ತಪ್ಪತ್ತು ನಿನ್ನಲ ತಪ್ಪತ್ತು ಅಹಂಕಾರದ ಮೇಲೆ ನೇಂಕ ಸರಿ ಆನಂದರ ಬುದ್ಧಿನ ಶನಿದೇವರು ಕಲ್ಪಾಯರು ಅಂಚಾನದವರ ಆರೆಡ್ದು ಏಪೋಲನ ಮಾರೆಂಡು ತಿತ್ತುಪಾಂಡ ವಾನಮಲ ಪರಿಸ್ಥಿತಿ ಇಂತು ಇಪ್ಪತ್ತು ಗುರಿಯರು ಸ್ವಾಮಿ ಈ ನಮಸ್ಕಾರ ಪಂಡದ ಪಣ್ಣಗ ಶನಿದೇವರು ಪನ್ಪೇರು ರಾಜ ಈ ಬನ್ನಗ ಒಂಜಿ ಕುದುರೆಡು ಬತ್ತ ಪೋನಗ ಇರುವೇರೆನ್ನ ತಂದು ಏರಿನ ಬಂಡ ನಿಕ್ಕ ಮದ್ಮೆ ಅತ್ತಜಿ ಸೆಟ್ಟನ ಮಗಳ ಆನಿచిన ಅಳೋರಿಕೆಲಾಣಿನ ಮದ್ಮೆ ಅವಳು ಬಂದು ಭಾರಿ ಆಸರಿತ್ತಲು ಪುರುಳದ ಗುಣವತಿ ಆನಿచిన ಪೊಣ್ಣು ಎನ್ನ ಮಹಾತ್ಮ್ಯದವರು ಮಾತ್ರ ಅಲ್ಲಿ ಕಲ್ವೇನು ಪತ್ತೆಲಾತೆ ಹೊರತು ನಿನ್ನ ಮನಪೂರ್ವಕವಾದ ಪ್ರೀತಿ ಮಲ್ಪಂದಿತ್ತಲು ಅಲೇನ ಮದ್ಮೆ ಅವಳು ರಡ್ನೆದ ನೀ ಅಂಗವೈಕಲಾಂಡ ಕೈಯಿಲ ಪೊಂಡು ಕಾರ್ಲ ಪೊಂಡು ಬಂದು ಬೇಜಾರು ಮಲ್ಪಂದೆ ನಿನ್ನ ಶಿಶುನಸೇನ ಮಲ್ತು ನಿನ್ನನೇ ಮದ್ಮೆ ಅವಳು ಪಂಡದ ಆಸೆ ಮಲ್ತು ಅಂತಲ್ಲ ಚಂದ್ರಸೇನನ ಮಗಲು ಅಲೇನ ಈ ಮದ್ಮೆ ಅವಳು ಇರುವೆರನ್ನ ಮದ್ಮೆ ಅದು ಪೋದು ನೀರಾರ ಅರಾಜಕತೆಟುಂಡು ಅವಳು ಮೋಸಗಾರರು ವಂಚಕರು ಭಾರಿ ಉಪದ್ರ ಮಲ್ತೊಂದುಲೇರು ಪೋಲಾ ನಿನ್ನ ರಾಜನ ಕೂಡ ಬೇಯಿಸಾಲ ಈ ಪಿರಬೋದು ಆ ಮಯೂರಾಸನ ಕೊಡುದು ರಾಜ ವಿಕ್ರಮಾದಿತ್ಯ ಪರಮಳಂಚ ಸಿಂಹಾಸನ ಏರ್ಲ ಅಂಚ ಏರ್ದು ಎನ್ನ ನಿನ್ನ ಈ ಕಥೆನಿಯೇರ್ ಕೇಣ್ವೆನ ಪಂಪೆನ ತೂಪೇನ ತೂಪಾವಿನ ఆయన ಜೀವವರಡು ಬರ್ಪುಂಚಿನ ಕಟ್ಟನು ದೂರ ಮಲ್ತು ಕಟ್ಟ ದಾರಿದ್ರ್ಯವು ತೊಲಗಿಸಿ ದಿನ ದಿನ ಇಷ್ಟಾರ್ಥಗಳನ್ನು ತಾ ಪಡೆದು ಆ ಕಟ್ಟ ದಾರಿದ್ರ್ಯ ಪೋದು ಇಷ್ಟಾರ್ಥನ ಬಡಪುಂಚಿನ ಶಕ್ತಿನಿ ಯಾನಿ ಕತೆ ಕೇರು ನಕಲೆ ಕೊಟ್ಟೆ. ಪಂಡದ ಶನಿದೇವರ ಅಭಯನ ಕೊರ್ಪೇರು ರಾಜೇ ವಿಕ್ರಮಾದಿತ್ಯ ಪಿರ ಮಯೂರಾಸನುಡುಗುಲ್ಲುದು ಇರುವೆರೇನ ಮದ್ಮ್ಯಾದ ಪೊರ್ಲುಡೆ ರಾಜ ವಿಕ್ರಮಾದಿತ್ಯ ಪಂಚ ಸಿಂಹಾಸನುಡು ಏರುವೆಗೆ ಈ ಕಥೆಯನ್ನು ಆರದೇರು ಸತ್ಯೇಂದ್ರ ರಾಜಡವನ್ ಪೇರು ಸತ್ಯೇಂದ್ರ ತನ್ನ ಕಷ್ಟ ಪೂರ ದೂರಾಂಡು ಆ ಶನಿದೇವರನ್ನ ಕಥೆನ ಕೇಂಡಿ ಬೆಟ್ಟಿಗೆ ಆ ಸತ್ಯೇಂದ್ರ ರಾಜ ಶಕ್ತಿ ಬರ್ಪುಂಡು ನಾರದರೆ ಈರ್ನ ಕತೆಟಿ ಅಂಕ ಭಯಂಕರವಾದ ಜನ ಶಕ್ತಿ ಬತ್ತುಂಡು ಪಿರಬೋಧಿಯಾನ ಎನ್ನ ಎಂಚ ವಿಕ್ರಮಾದಿತ್ಯ ತನ್ನ ರಾಜ್ಯನ ಪಡೆಗೊಂಡಿನ ಅವೇ ಪ್ರಕಾರವಾದ ಎನ್ನ ಶತ್ರುಗಳನ್ನು ಪೂರ ನಿಗ್ರಹ ಮತ್ತು ಪಿರ ಎನ್ನ ಸಿಂಹಾಸನುಡು ಏರುವೆ ಪಂಡದು ಆ ರಾಜೆ ಪೋದು ಪಿರ ಶತ್ರುವನ್ನು ನಿಗ್ರಹ ಮತ್ತು ಶನಿದೇವರನ್ನ ಕತೆ ಕೇಳಿ ನಡೆದವರ ಪಿರ ಆಯಲ ಸತ್ಯೇಂದ್ರಳ ರಾಜ್ಯನ ಕೂಡ ಪಡೆಯುಂಡಿಗೆ ಇಂಚ ಶನಿದೇವರನ್ನ ಮಹಾತ್ಮ ಹಿಡಿದವರ ಅಕಲಕಲ ಪಡೆಯುಂಚಿನ ನನ್ನ ಬೇತೆ ಬೇತೆ ರೀತಿಯ ಕತೆಗಳು ಸುಮಾರು अस्माभिसन्धनिः सद्योजवस्तेवादास्मभ्यं विश्वश्चन्द्राः वशैश्च मक्षो जरन्ते। ॐ आरोग्यं पद्मबन्धुर्वितरतुषितां सम्पदं शीतरश्मिः भूलाभं भूमिपुत्रता वाग्विभूतं च सौम्यः सौभाग्यं देवमन्त्रीरिपुवयशमनं भार्गवः शौरिमर्किः दीर्घायुस्सिंहिकेयो विपुलतरयशा केतुराच्चन्द्रतारम् अह कुर्वन्तु नो मङ्गलम्। नीलाञ्जनगिरिप्रख्यं रयुसूर्यमाग्रजं छायामार्ताण्डसम्भूतं तं नमामि शनीश्वरम्। शनीश्वरो राशितो राशिमेति शनिर्भोगो गमनं चेष्टितं च सूर्यात्मजं क्रोधनं सुप्रसन्नं मन्दं सदा शरणमहं प्रपद्ये। श्रीशनीश्वरदेवताभ्यो नमः। प्रार्थनां समर्पयामि. ಆವಡ್ ಕುಲದೇವಿರು ಗ್ರಾಮದೇವಿರು ಹಿಂದೂಪುರ ಬಗಂಬಿಲ ಈ ಒಂಜಿ ಆಶ್ರಯೊಡ್ದು 15 ವರ್ಷ ನಮ್ಮ ಯಥಾಶಕ್ತಿಯಾದ ಶನಿಶ್ಚರ ದೇವರನ್ನ ವ್ರತಕಲ್ಪೋಕ್ತ ಪೂಜೆನ ಮಲ್ತೊಂದು ಈ ಸಲ 15ನೇ ವರ್ಷದ ವೃತ ಶನಿಶ್ಚರ ದೇವರನ್ನ ವ್ರತಕಲ್ಪೋಕ್ತ ಪೂಜೆ ಮಲ್ತೊಂದು ವ್ರತಕಥಾ ಪಾರಾಯಣ ವ್ರತಕಥಾ ಶ್ರವಣ ಮಲ್ತೊಂದು ಮಹಾಮಂಗಳಾರತಿ ಮಲ್ತೊಂದ ಮಹಾಮಂಗಳಾರತಿ ಮಲ್ತಜಿತ್ನ ಈ ಒಂಜಿ ಸಮಯನು ದೇವರನ್ನ ಪ್ರಸನ್ನ ಕಾಲ ಅನ್ಪಂಪೇರು ದಾಯ್ದಕ್ಕೆ ಪಂಡ ನಮಕ್ಕೊಂಜಿ ಒಣಸಾಯಿ ಬೊಕ್ಕ ವಾರೀತಿ ಸಂತೃಪ್ತಿ ಭಾವನೆ ನಮಕ ಪ್ರಾಪ್ತಿ ಆಪುಂಡ ಅವೇ ರೀತಿಯಾದ ಶ್ರದ್ಧಾಭಕ್ತಿ ಪುರಸ್ಸರವಾದ ದೇವರಿಗೆ ನಮ ಪೂಜೆ ಮಲ್ತನ್ನಾಂಡ ಆ ಪೂಜೆದರ್ದು ದೇವರು ಪ್ರಸನ್ನರಾದಿಪರಿಗೆ ದಾಯ್ದಕ್ಕೆ ಮಂಡ ದೇವರಿಗೆ ನಮ್ಮ ದಾದ ಕೊರಲಿ ಪಂಡ ಶ್ರದ್ಧೆದ ಭಕ್ತಿದ ಮಾತ್ರ ಅಲ್ಲಿಗೆ ಪಂಚಮ ಶನಿ ಆಪುಂಡು ಇಂಚಿತ್ನ ಆ ಶನಿ ದೋಷ ಶನಿದೇವಿಯರ್ನ ಚಾರಬತ್ತನಾಂಡ ಶನಿದೇವಿಯರಿಗೆ ನಮಕ್ ಉಪದ್ರ ಕೊಟ್ಪಿರಂದು ಖಂಡಿತವಾದ ಲಜ್ಜೆ ನಮಕ್ ಕಷ್ಟ ಕೊಂಡಾಂಡ ನಮ್ಮ ದೇವಿಯರ್ನ ಕೈತಡೆ ಪೋಪ ಅಬ್ಬಕ ಕಷ್ಟ ಸುಖ ಬತ್ತನಾಂಡ ಖಂಡಿತವಾದ್ಲ ಏರ್ಲ ದೇವಿಯರ್ನ ಕೈತಡೆ ಪೋಪಿಜೇರು ಆ ಕಷ್ಟ ಅಂದ್ ಬಂದಾಗ ದೇವಿಯರ್ನ ಕೈತಡೆ ಪೋನಾಗ ನಮ್ಮಪ್ಪ ಮಲ್ತಂಚಿತ್ನ ಪಾಪದಾದ ಉಂಡ ಅವಮಾತ ನಿವಾರಣೆ ಅದು ಪುಣ್ಯ ಸಂಪಾದನೆಗೆ ಪ್ರಾಪ್ತಿ ಆಪುಂಡಿಗೆ ಆ ಪ್ರಕಾರವಾದ ನಮ್ಮ ಶ್ರದ್ಧಾಭಕ್ತಿ ಪುರಸ್ಸರವಾದ ಮಲ್ತಂಜಿತ್ನ ಪೂಜೆನ ಮಾತ ಆ ಶನಿದೇವಿ ಸಂಪೂರ್ಣವಾದ ಸ್ವೀಕಾರ ಬಂತಂದು ಮಾತೆರೆಗಲ ಆ ಶನಿದೇವಿಯನ್ನ ಅನುಗ್ರಹ ಪ್ರಾಪ್ತಿಯಾದ ಉತ್ತರೋತ್ತರದ ಅಭಿವೃದ್ಧಿ ಮಲ್ಪಲೇಕ ಅಂಜನೆ ಈ ಜಾಗಡ ಆಪಂಚಿತ್ನ ದುಂಬಗಲ ಆಪಂಚಿತ್ನ ಸಾಂಸ್ಕೃತಿಕ ಆವಾಡು ವೈದಿಕ ಆವಾಡು ಅವೇ ರೀತಿಯಾದ ಈ ಒಂಜಿ ಪತ್ತು ಜವನಿರು ಸೇರ್ದು ಮಲ್ಪಂಚಿತ್ನ ಒಂಜಿ ಕಾರ್ಯಕ್ರಮ ಉಂಡ ಆ ಕಾರ್ಯಕ್ರಮ ಉವೇಂಜಿ ವಿಘ್ನೇಜ ನಿರ್ವಿಘ್ನವಾದ ನೆರವೇರ್ದು ಉತ್ತರೋತ್ತರದ ಅಭಿವೃದ್ಧಿ ಆದ ಪತ್ತು ದಿಕ್ಕಡು ಪತ್ತು ಪುದರ ಬರ್ಪಂಚಿತ್ನ ಯೋಗಲ್ನ ಭಾಗ್ಯಲ್ನ ಕೊರ್ಪಲೇಕ ಆ ಶನೀಶ್ವರ ದೇವರು ನಮ ನಮ್ಮೊಂದು ಬತ್ತಂಚಿತ್ನ ಕುಲದೇವಿರು ಗ್ರಾಮದೇವರು ದೈವದೇವರು ಮಾತ ಅನುಗ್ರಹ ಮಲ್ಪಡು ಬಣದು ಆ ಮಹಾಮಂಗಳಾರ್ತಿದ ಪ್ರಸನ್ನ ಕಾಲುಡು ಮಾತಿರಲ ಮಲ್ಪಚಿತ್ನ ಪ್ರಾರ್ಥನೆ. ಓಂ ಗೋವಿಂದ ಹರಿ ಅಲ್ಪ ಇತ್ತನ್ನ ಎಲ್ದ ಕೊಡ್ಚಿ ಮೂಲಿ ಮೂಜಿ ಸುತ್ತು ಬತ್ತದ ಅಡ್ಡ ಬೊರ್ಲೆ ಯಾನಿ ಕಾಂಜ ಪಾಪಾನ್ ಜನ್ಮಾನ ಅರ್ಲ ಒಂಜೆ ಸಲ ತಿಂಗಾರ ಅರೆ ಕೊರ್ಲೆ ತಿಂಗಾರ ತಿಂಗಾರ ಐಂದೆತ್ತದ ಅಧ್ಯಕ್ಷರೇ ಕೊರ್ದು ಬಿಡ್ಲೆ. ಯಾಂತು ದೇವಗಣ ಸರ್ವ ಪೂಜಾ ಮಾಷ್ಟಕ ಮುದ್ರಾ ಗಮನ ಚಾವಾದಿ ಶ್ರೀ ದೇವತಾ ವ್ಯಥಾ ಸನುದ್ವಾಸಯಾಮಿ.